This program is brought to you by Shashi Detergent Soap. Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. Dance, mommy dance, dance, mommy dance. Dance, mommy dance, dance, mommy dance. Dance, mommy dance, dance, mommy dance. Hi and welcome back to Shashi Soap Presents Dance Mummy Dance Season 8. ನಮ್ಮ ಟಿವಿ ನಮ್ಮ ಎಲ್ಲವರ ನೆಚ್ಚಿನ ನಮ್ಮ ಟಿವಿಯಲ್ಲಿ ಬರ್ತಾ ಇರುವಂತಹ ಅಮ್ಮಂದರಿಗಾಗಿ ತಾಯಂದರಿಗಾಗಿ ಮಾಡಿದಂತಹ ಡಾನ್ಸ್ ರಿಯಾಲಿಟಿ ಶೋ. ತಾಯಂದರಿಗೆ ಅವರ ಜೀವನದಲ್ಲಿ ಯಾವಾಗಲೂ ಅವರದ್ದೇ ಚಿಂತೆ ಇಲ್ಲ. ಯಾಕಂದರೆ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಮಕ್ಕಳಿಗೆ ಏನು ಮಾಡಬೇಕು, ಹಸ್ಬೆಂಡಿಗೆ ಏನು ಮಾಡಬೇಕು, ತಂದೆ ತಾಯಿಗೆ ಏನು ಮಾಡಬೇಕು, ಅತ್ತೆ ಮಾವನಿಗೆ ಏನು ಮಾಡಬೇಕು, ನನ್ನ ಆಫೀಸಲ್ಲಿ ಏನು ಮಾಡಬೇಕು ಅನ್ನುವಂತಹ ಚಿಂತೆಯ ಜೊತೆಗೆ ಒಳಗಡೆ ಇರುವಂತಹ ಪ್ಯಾಷನ್ಗೆ ಒಂದು ವೇದಿಕೆಯನ್ನು ನೀಡಬೇಕು ಅಂತ ಹೇಳಿ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ ಪ್ರಾರಂಭ ಮಾಡಿದಂತಹ ಒಂದು ಕಾರ್ಯಕ್ರಮ ಹೇಳಿದರೆ ಡಾನ್ಸ್ ಮಮ್ಮಿ ಡಾನ್ಸ್. ಈ ವರ್ಷ ಈಗ ಆಗ್ತಾ ಇದೆ ಸೀಸನ್ 8. ಈ ಸೀಸನ್ 8ನ ಹೊಸ ಒಂದು ಎಪಿಸೋಡಿಗೆ ನಿಮ್ಗೆಲ್ರಿಗೂ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಹಿಂದಿನ ಎಪಿಸೋಡಲ್ಲಿ ಆಲ್ರೆಡಿ ಮಮ್ಮೀಸ್ ಫಸ್ಟ್ ರೌಂಡನ್ನು ಸ್ಟಾರ್ಟ್ ಮಾಡಿದ್ದಾರೆ. ಸುಂದರವಾದಂಥ ಪರ್ಫಾರ್ಮೆನ್ಸನ್ನು ಕೊಟ್ಟಿದ್ದಾರೆ. ಯಾಕಂದರೆ ಫಸ್ಟ್ ರೌಂಡ್ ಇಸ್ ಇಂಟ್ರಡಕ್ಷನ್ ರೌಂಡ್. ಆದರೆ ವಿತ್ ಅ ಟ್ವಿಸ್ಟ್, ಒಂದು ವಾವ್ ಫ್ಯಾಕ್ಟ್ರನ್ನು ತಗೊಂಡು ಬರಬೇಕು. ಸೊ ಅಂಥ ವಾವ್ ಫ್ಯಾಕ್ಟರ್ಸನ್ನು ಹಿಡ್ಕೊಂಡು ಮತ್ತೆ ಮಮ್ಮೀಸ್ ಬ್ಯಾಕ್ ಸ್ಟೇಜಲ್ಲಿ ರೆಡಿ ಆಗಿದ್ದಾರೆ. ಸೊ ವೆಲ್ಕಮ್ ಬ್ಯಾಕ್ ಒನ್ಸ್ ಅಗೇನ್ ಟು ಶಶಿ ಸೋಪ್ ಪ್ರೆಸೆಂಟ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8, ಪವರ್ಡ್ ಬೈ ಸಿಟಡೆಲ್ ಡೆವಲಪರ್ಸ್, ಅಸ್ತ್ರ ಗ್ರೂಪ್, ಸದ್ಗುರು ಗ್ರಾಮ್ ಫ್ಲವರ್ ಸೋಪ್ ಹಾಗೂ ಸೈಕಲ್ ಪ್ಯೂರ್ ಅಗರ್ಬತ್ತಿ. ವೆಲ್ಕಮ್ ಟು ದ ಶೋ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿರುವಂತಹ ತ್ರಿಮೂರ್ತೀಸ್ ಅಂದ್ರೆ 3 ಎಮಿನೆಂಟ್ ಜಡ್ಜಸ್ ಫಾರ್ ಸೀಸನ್ 8 ಆಲ್ರೆಡಿ ಅವರ ಹಾಟ್ ಸೀಟ್ ಅಲ್ಲಿ ಕೂತಿದ್ದಾರೆ. ಚಮಕ್ತೆ ಹೂವೆ ವಾವ್ ಫ್ಯಾಕ್ಟರ್ನ ಹಿಡ್ಕೊಂಡು ಕೂತಿದ್ದಾರೆ. ಅವರ ಕಾಸ್ಟ್ಯೂಮ್ ಇರಲಿ, ಅವರ ಆಟಿಟ್ಯೂಡ್ ಇರಲಿ, ಅವರ ಸ್ಮೈಲ್ ಇರಲಿ, ಅವರ ಎನರ್ಜಿ ಇರಲಿ, ಯಾವಾಗಲೂ ಎನ್ಕರೇಜಿಂಗ್. ಯಾಕಂದರೆ ಮಮ್ಮೀಸಿಗೆ ಅವರನ್ನು ನೋಡುವಾಗ ಇನ್ನಷ್ಟು ಒಳ್ಳೆ ಪರ್ಫಾರ್ಮೆನ್ಸ್ ಮಾಡಬೇಕು ಅಂತ ಅನಿಸುತ್ತೆ. ಸೊ ವೆಲ್ಕಮ್ ಟು ಅವರ್ ಜಡ್ಜಸ್ ಪ್ರಮೋದ್ ಆಳ್ವಾ ಸರ್, ಎಲ್ಚನ್ ಮಾಸ್ಕರೇನಸ್ ಅಂಡ್ ಬ್ಯೂಟಿಫುಲ್ ಅನ್ವಿತಿ ಶೆಟ್ಟಿ. Welcome to the show. All right, so judges ready, now ready, ನೀವು ready, contestants ಕೂಡ ready. ಫಸ್ಟ್ ಕಂಟೆಸ್ಟೆಂಟ್ ಅನ್ನ ಕರೆಯುವಂತಹ ಸಮಯ. ನಾವು ಹೇಳಿದ ಹಾಗೆ ಕರಾವಳಿ ಕರ್ನಾಟಕದ ತಾಯಂದರಿಗೆ ಮಾಡಿದಂತಹ ವೇದಿಕೆಯಲ್ಲಿ ಇವಾಗ ಕರ್ನಾಟಕದಾದ್ಯಂತ ಎಲ್ಲ ಕಡೆಯಿಂದ ಬರುವಂತಹ ಪಾರ್ಟಿಸಿಪೆಂಟ್ಸ್ ಇದ್ದಾರೆ. ಆಡಿಷನ್ ರೌಂಡ್ ಅಲ್ಲಿ ಬಂದು ಜಡ್ಜಸ್ನ ಮನಸ್ಸನ್ನ ಗೆದ್ದು ಇವತ್ತು ಫಸ್ಟ್ ರೌಂಡ್ಗೆ ಸೆಲೆಕ್ಟ್ ಆಗಿರುವಂತಹ ಮೂಡಿಗೆರೆಯ ನಿರೀಕ್ಷಾ ಬರ್ತಾ ಇದ್ದಾರೆ. ನೆಕ್ಸ್ಟ್ ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ನಿರೀಕ್ಷಾ ಫ್ರಮ್ ಮೂಡಿಗೆರೆ. ನಾನ್ ಕಾಕಿ ಹಾಕಿದ ದಿನ ರೌಡಿಗಳು ರೂಟ್ ಬಿಟ್ರು, ದಾದಾಗಳು ತಂದೆ ಬಿಟ್ರು, ಬಿಡಲ್ಲ ಅಂತ ಹಠ ಹಿಡಿದವ್ರು ದುನಿಯಾನೇ ಬಿಟ್ರು. ಅಕ್ಕ ರಾಜ ರಾಣಿ ನನ್ನ ಕೈಯೊಳಗೆ, ಇಳಿ ಮಣ್ಣು ನಿನ್ನ ಬಾಯೊಳಗೆ. ಅಕ್ಕ ರಾಜ ರಾಣಿ ನನ್ನ ಕೈಯೊಳಗೆ, ಇಳಿ ಮಣ್ಣು ನಿನ್ನ ಬಾಯೊಳಗೆ. ಆಂಜನೇಯನ್ಗೆ ಜಯ ಅಂದು ಬಿಡಿ, ಆಂಜನೇಯನ್ಗೆ ಜಯ ಅಂದು ಬಿಡಿ, ದೇವ್ರವನೇ ನೀ ಕಾರ್ಡು ಹೊಡಿ.
ಅರಮಾನ ಜಾತ್ರೆ ದಿವಸ ಕೋಣ ಕಡಿಯೋ ಟೈಮಿನಲ್ಲಿ ಬಿಂಡು ಬಿತ್ತ ಸೇಲ್ ಆಗೋಯ್ತು, ರಾತ್ರಿ ಹೊತ್ತು ಲೇಟ್ ಆಗೋಯ್ತು. ದೀಪ ಆಗೋಯ್ತು, ಆರಮ್ಮಂದು ಊರಾಗೋಯ್ತು, ನೋಡುವಂತೂ ನೋಡಿ ಒಬ್ಬ ತಾಯಿ ಮಗುವ ಹೆಂದೆ ಬಿಟ್ಟು. ಹುಟ್ಟಿಗೊಂದು ರೀಸನ್ ಇಲ್ಲ, ಇರೋದಕ್ಕೂ ಸೀಸನ್ ಇಲ್ಲ, ಎಲ್ಲರೂ ದಿಕ್ಕಲ್ಲಿ ಏನಿದ್ರಪ್ಪ ಹಂಗೆ ಸ್ವಲ್ಪ ಜಾಕಿ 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 ರಾಮ ಜಾಕಿ ಪ್ರಭು ಜಾಕಿ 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 ಜಾಕಿ. ಬೈಟು ಟೀ ಕೊಡ್ರಪ್ಪ. ಹಾರನ ಜೈಕಾರನ ನಮ್ಗೆ ನಾವೇ ಹಾಕ್ಸ್ಕೋಬಾರ್ದು. ಜನ ಹರಿಸಿದ್ರೆ ಬೆಳವಣಿಗೆ, ಜನ ಮೆರೆಸಿದ್ರೆ ಮೆರವಣಿಗೆ. ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆಂತ ಗೆಜ್ಜೆ, ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆಂತ ಗೆಜ್ಜೆ. ಜಾನಪದ ಪದ ಕೇಳನ್ನ ಬೆಳ್ಳಿ ಮೂಡಿತೋ ಕೋಳಿ ಕೂಗಿತೋ ಬಾನಿಗೇರಿತೋ ರಂಗು. ಹಳ್ಳಿ ಹೈದರ ಒಳ್ಳೆ ಮನಸ್ಸಿದೆ ಯಾರಿಗೇನಿದೆ ಹಂಗು. ನಿರೀಕ್ಷಾ ಕಂಗ್ರಾಚುಲೇಷನ್ಸ್. ಥ್ಯಾಂಕ್ ಯು. ಇರೆ ಫಸ್ಟ್ ಕಂಗ್ರಾಚುಲೇಷನ್ ಪನ್ಪುನ ಹಿಡಿದು ಮೀರ್ ನಿಜ ಮಮ್ಮಿ ತುಳು ಬರ್ಪುಂಡೆ ಬರ್ಪುಂಡು ನಿಜ ಮಮ್ಮಿ ಅದ ಮಮ್ಮಿ ಸರ್ ಏತ್ ಮಲ್ಲ ಜೋಕ್ 6 ವರ್ಷದ ಒಂದು ಬಾಲ್ಯ ಅಲ್ಲ 1ನೇ ಕ್ಲಾಸ್ ಅಪ್ಪ ದೇವರೇ ಒಂದೇ 5ನೇ ಕ್ಲಾಸ್ ದ ಬಾಲ್ಯ ಲೆಕ್ಕ ಲೈತ್ ಒಂದಿಟ್ಟು ಬಟ್ ರಿಯಲಿ ನೈಸ್ ಕಂಗ್ರಾಚುಲೇಷನ್ಸ್. Thank you. ಎಸ್ ಈರ್ನ ಇಂಟ್ರೊಡಕ್ಷನ್ ಮೂಡಿಗೆರೆ ಎಂದುಂಡು ಅಂಚೆನ್ ಕನ್ನಡ ಬರುತ್ತಾ ತುಳು ಬರುತ್ತಾ ಅಂಚಕ್ಕೆ ಏನು ಪಂಡ ಎನ್ನ ಅಪ್ಪೆಲ್ಲ ಮೂಡ ಬಿದ್ರಿ ಬೆಳುವಾಯಿ ಸೊ ಮದ್ಮೆ ಮಂತ್ ಕೊಡ್ತೀನಿ ನನ್ನೆಲ್ಲ ಇರ್ ಸ್ಟೆಪ್ ಉಡಿಜಿ ಉಂತಲೆ ಮದ್ಮೆ ಕ್ಯಾಮರಾ ಇಂಚೆ ನಾಡುವೆರು ಇರು ಉಂತಲೆ ಒಂಜಿ ಕಡೆ ಓಕೆ ಮದ್ಮೆ ಮಂತ್ ಕೊಡ್ತೀನ ಬನೆಕಲ್ಗ್ ಮೂಡಿಗೆರೆ ಓಕೆ ಸೊ ಏತ್ ಮಲ್ಪನೆ ಉಳ್ಳಾರು ಈ ಡಾನ್ಸ್ ದ ಗೊತ್ತಾದ ಬತ್ತೀನಿ. ಸರ್ ಎಂಗ್ಲಿಗೆ 1 ತಿಂಗಳು ತುಂಬ ಏನು ಡ್ಯಾನ್ಸ್ಗೆ ನಾಗೆ ಸರ್ ನಾನು ಇನ್ವೈಟ್ ಮಾಡ್ತಿದ್ದೇನೆ. ಸೊ ಗೊತ್ತಿಜ್ಜಾಂಡ್ ಇಂಚಿತ್ನ ಒಂಜಿ ಅವಕಾಶ ಉಂಡು ಪಂದು ಸೊ ಎನ್ನನೇ ಒಂಜಿ ಕುಣಿತ ಭಜನೆ ಪಂದು ನಾನು ಒಂಜಿ ಟೀಮ್ ಮಲ್ಪ ಜೋಕ್ಲ ಒಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತಂಡ ಎಂಗ್ಲಡೆ ಭಜನೆ ಪೋದು ಕೊಡ್ದು ಬರೋಂತ. ಸೊ ಸರ್ ಒಂದು ಇನ್ವೈಟ್ ಮಾಡ್ತೀನಿ ಒಂಜಿ ಆಪರ್ಚುನಿಟಿ ಉಂಡು ಮದ್ಮೆ ಆತಿನಕ್ಲಿಗೆ ಇದು ಜಾಯ್ನ್ ಆಲೆ ಎನರ್ಜಿ ಉಂಡು ಅಂತ ಪಂಡೇರು ಸರ್. ಓಕೆ ಇವರ ಟ್ರೈ ಮಲ್ಪುಗ ಬಂದು ಸೊ ಜಾಯ್ನ್ ಆಯ್ ಸೂಪರ್. ಭಜನೆ ಕುಣಿತದ ಒಂಜಿ ತಂಡ ಇಪ್ಪುನಾರು ಇಂಚ ಯೋ ಮಲ್ತೊಂದು ಡಾನ್ಸ್ ಮಲ್ಪೆರಂದು ಎಂಗೆಲ್ಲ ಎಕ್ಸ್ಪೆಕ್ಟೇ ಮಲ್ತಿಜ. ಸೊ ಹಿಪ್ ಹಾಪ್ ಸ್ಟೈಲ್ ಎಂಚ ಬತ್ತುಂಡು ಸೊ ಹೆಂಗ್ ಗೊತ್ತೇಜಿ ಈ ಒಂಜಿ ಡಾನ್ಸ್ ಈ ತರ ಸ್ಟೈಲ್ ಬರ್ನುಂಡು ಗೊತ್ತಿಜ್ಜಾಂಡ್ ಉಂದೇಕೋಸ್ಕರ ಕಲ್ತಿನ ಅದಕ್ಕೋಸ್ಕರ ಒಂಜಿ 12 ದಿನ ಬಾಯ್ ರಿಯಲಿ Really, ma'am. ಯಾನೇ ನೀರಿಟ್ ಉಂತಲೆ ಸರಿ, okay. ಈ ಹಿಪ್ ಹಾಪ್ ದ ಸ್ಟೈಲ್ ಎಂಗೆಲ್ಲ ಕ್ಯಾಮ್ರಾ ನಾಡೊಂದು ಬೋರ್ಡ್ ಮೂಲೆ ರೈಟ್. ತೋ ಈ ರೌಂಡ್ಗೋಸ್ಕರ ಈ ಹಿಪ್ ಹಾಪ್ ಕಲ್ತಿನ ಐತ್ಲ ಕಲ್ಪನಾಗ ಒಂಚೂರು ಬ್ಯಾಕ್ ಪೈನ್ ಅದು ಪ್ರಾಬ್ಲಮ್ ಆದಿತ್ತು ಪಲ್ಟಿ ಹಾಕನಾಗ ಬೆರಿಕಾಗದು ಅದು ಪ್ರಾಬ್ಲಮ್ ಆತಜಿ ಅಂತ ಪಂತೊಂಡು ಎಂಗೆ ಶಾಕ್ ಆತು ಪ್ರಾಬ್ಲಮ್ ಅಂಚ ಪಲ್ಟಿ ಹಾಕದರ್ ನಿಕ್ಲಿನ ಭಜನೆ ಕುಣಿತದ ಅಂಚನೆ ಪುರುಂಡ ಹಿಪ್ ಹಾಪ್ ಮಲ್ಪೋಡೊಂದು ಎಂಚ ನಾರ್ಮಲ್ ಸಿಂಪಲ್ ಸ್ಟೆಪ್ ಸ್ಲೋ ಮೋಷನ್ ಇಡ್ಬೋಡು ಭಜನೆ ಇಡು ಬಟ್ ಎಂಕ್ ಎನ್ನ ಸರ್ ನಾಗೆ ಸರ್ ಮಸ್ತ್ ಕೊರಿಯರ್ ಟೈಮ್ ಕೊರಿಯರ್ ಎಂಕ್ ಪ್ರಾಕ್ಟೀಸ್ ಮಲ್ಪ 5 ಗಂಟೆ ಹಿಡ್ದು 2 ಗಂಟೆ ಮುಟ್ಟ ಪ್ರಾಕ್ಟೀಸ್ ಮಲ್ಪ ಸೊ ಎಂಕ್ ದಿನಟ ಫುಲ್ ಡೇ ಪ್ರಾಕ್ಟೀಸ್ ತಿಕ್ಕುಜಿ ಪಂಡ ಕಾಂಡೆ 7th ಡ್ಯೂಟಿ ಪೊಪ್ಪೆ ಹೋಟೆಲ್ ವರ್ಕರ್ ಅದು ಕುಕ್ ಅದು ಮಲ್ಪೆ ನೆಕ್ಸ್ಟ್ 6 o'clock ಎಂಡ್ ಆಪುಂಡು 6 o'clock ಅರ್ಧ ಗಂಟೆ ಮೂಡಿಗೆರೆಗೆ ಪೋರೆಂಗೆ ಟೈಮ್ ಬೋಡು 6:30 ಹಿಡ್ದು ಒಂದು 8 o'clock ತನಕ ಪ್ರಾಕ್ಟೀಸ್ ಮಲ್ಪೆ. ಸೊ ಆರ್ ಕೊರಿಯೋಗ್ರಾಫರ್ ಮೂಡಿಗೆರೆ ಮೂಡಿಗೆರೆ ಓ ಮೈ ಗಾಡ್ ವಾಟ್ ಎವರ್ ಜಡ್ಜಸ್ನ ಕಮೆಂಟ್ ಹಾಕ್ಲಿಗೆ ಬಟ್ ಫಾರ್ ದಿ ಎಫರ್ಟ್ಸ್ ದಟ್ ಯು ಟುಕ್ ವರ್ಕಿಂಗ್ ಆದ ಎಫರ್ಟ್ಸ್ ಎತ್ತೊಂದು ಈ ಒಂಜಿ ವೇದಿಕೆಗೆ ಬೈದಾರ್ ಪಂಡ ಈ ಒಂಜಿ ವೇದಿಕೆ ಮಲ್ತಿನೇಕೆ ಎಂಕ್ಲೆಗೆ ಒಂಜಿ ಖುಷಿ ಉಂಡು ಸಾರ್ಥಕ ಅಂಡ್ ಎಂಕ್ಲು ಪುಣ್ಯ ಮಂತಿ ಪೊಡೆಂಚಿನ ಒಂಜಿ ಅವಕಾಶ ತಿಕ್ಕೊಡಂಡ ನೈಸ್. ಸೊ ದುಂಬುಡ್ಲೆ ಡಾನ್ಸ್ ಮಲ್ತೊಂದು ಇತ್ತಾರೆ ಹಿಜ್ಜವೇ ಕುಣಿತ ಭಜನೆ 4 years ಕುಣಿತ ಭಜನೆ ಮ್ಯಾರೇಜ್ ಮಲ್ತೊಂದಿತ್ತಾರೆ 6 years ಮ್ಯಾರೇಜ್ ಅದು ಇಲ್ಲಡೆ ಇತ್ತೆ ಸೊ ಡ್ಯಾನ್ಸ್ ಪೂರ ದಾಲ ಅತ್ತೊಂದು ಇಂದಿಜ್ಜಂಡ್ ಬೊಕ್ಕ ಸ್ಟಾರ್ಟ್ ಆಯ್ನಿ ಎಂಚ ವೇದಿಕೆ ಕುಣಿತ ಭಜನೆ ಇಡು ಏನ್ ಮಲ್ಪನ ಸರ್ ಏನಂತ ತೂದು ಸೊ ಇರೆಗೆ ಒಂಜಿ ಎಡ್ಡೆ ಎಂಕರೇಜ್ ಉಂಡು ಎನರ್ಜಿ ಉಂಡು ಇರುವರ ಬಲೆ ಎಂಕ್ಲ ಕ್ಲಾಸ್ಗೆ ಬಂದು
ಸರ್ ಇನ್ವೈಟ್ ಮಾಡ್ತೇನೆ ಮಸ್ತ್ ಪಲ್ಟೀರ್ ಕಲ್ತೀನಿ ಅವಳು ಮನೆ ಅವಳು ಒಂಚತ್ತ ಟೊಯ್ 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 ಸೂಪರ್ ವೆರಿ ನೈಸ್ ಸೊ ಪ್ಲೀಸ್ ಕಾಲ್ ಯುವರ್ ಕೊರಿಯೋಗ್ರಾಫರ್ ಯಾರ ವೇದಿಕೆಗೆ ಬರಾಡಿ ವಿ ಶುಡ್ ರಿಯಲಿ ಅಪ್ರಿಷಿಯೇಟ್ ಸೂಪರ್ ಈರ್ಲ ಪಲ್ಟಿ ಪಾಡಂದೆ ಬರ್ಪಾರ ಆರಿಗೆ ತುಳು ಬರ್ಪು ಜತ ಬರ್ಪುಂಡು ಈರೆಲ್ಲ ಬರ್ಪುಂಡ ವೆರಿ ಗುಡ್ ಪ್ಲೀಸ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಆರಡ್ ಒಂಜಿ ಪೊಟೆನ್ಷಿಯಲ್ ತೂದು ಎಂಕಲ್ಲ ಈ ವೇದಿಕೆಗೆ ಒಂಜಿ ಎಡ್ಡೆ ಕಂಟೆಸ್ಟೆಂಟ್ ಕಂತಾರೆ ಸೊ ಲೆಟ್ ಸಿ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ ರೈಟ್ ಈರೆಗ್ಲ ತುಳು ಬರ್ಪುಂಡೆ ಈರ್ಲ ಮದ್ಮೆ ಅದು ಪೋದು ಮೂಡಿಗೆ 2 ಸೆಟ್ಲ್ ಆಯ್ನೆ ಮದ್ಮೆ ಆತಜೆ ಈರ್ ಮದ್ಮೆ ಅದು ಪೊಣ್ಣನ್ನು ನಾಡ್ದು ಊರಿಗೆ ಬತ್ತ ಸೆಟ್ಲ್ ಆಲೆ ಅವೆ ರೈಟ್ ಎನಿವೇಸ್ ಟು ದ ಕಂಟೆಸ್ಟೆಂಟ್ ಜಡ್ಜಸ್ ವಿ ಸ್ಟಾರ್ಟ್ ವಿತ್ ಅದ್ವಿತಿ ಶೆಟ್ಟಿ Hi Niriksha. Hi Nagesh sir. Hello ma'am. First of all, ಮುಲ್ಪಪ್ಪನ ಜನ ಗೊತ್ತು ನಂಗೆ ಗೊತ್ತಿಜಿ ಬಟ್ ಯಾನ್ ಮಸ್ತ್ ಮಲ್ಲ ಅಪ್ಪು ಸರ್ನ ಅಭಿಮಾನಿ ಸೊ ಎಂಕ್ ಒಂದು ಪರ್ಫಾರ್ಮೆನ್ಸ್ ತುಯರ್ ಅಂತೂ ಇನಿಕಲ್ ತೂದುತ್ತಣೆ ಅಂಡ್ ಫುಲ್ ಪರ್ಫಾರ್ಮೆನ್ಸ್ಗೆ ಸ್ಮೈಲ್ ಮಂತೊಂದಿತ್ತೆ ಎಂಕ್ ಅರೇನು ಮೀಟ್ ಆತಿನ 2-3 ಮೆಮರೀಸ್ ನೆನಪಾಂಡು ಅರ್ನ ಬ್ಯೂಟಿಫುಲ್ ಸ್ಮೈಲ್ ಅರ್ನ ಒಂಜೊಂಜಿ ಕೆಲವು ಪಂತಿನ ಪಾತೆರಲು ಮಸ್ತ್ ನೆನಪು ಮಂತಾರೆ ನಿಕುಲು ಆ್ಯಂಡ್ ಅರೆಂಕ್ ಲಾಸ್ಟ್ ಪಂತಿನ ಪಾತೆರ ದಾದ ಪಂಡ ಒಂಜಿ ಡಾನ್ಸ್ ರಿಲೇಟೆಡ್ ಫಿಲ್ಮ್ ಅನ್ಪೆರೆ ರೆಡಿ ಪ್ಲ್ಯಾನ್ ಮಂತೊಂದಿತ್ತಿರು ಆ್ಯಂಡ್ ಅವ್ರು ಪಂದಿತ್ತಿರು ಎಂಕ್ ಈರು ಬೊಕ ಅಶ್ವಿತಿ 2 ಜನಲ ಆ ಫಿಲ್ಮ್ ಉಡುಪೋಡು ಎಂಕ್ ಕಾರಣ ಓಲ ಕೊರ್ರೆ ಇಜ್ಜಿ ಪಂದು ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕ್ ಅವು ಭಾಗ್ಯ ಇಜ್ಜಂಟ್ ತೋಜೋಡು ಅರ್ನೊಟ್ಟಿಗೆ ಅರ್ನ ಫಿಲ್ಮ್ ವರ್ಕ್ ಮನ್ಪೆರೆ ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಅಪ್ಪು ಸರ್ನ ಒಂಜಿ ಸಾಂಗ್ಸ್ಗೆ ಮಂತಿನ ಈಗ ಎಂಕ್ ಫಸ್ಟ್ ಐನ್ ಪನೋಡು ಆ್ಯಂಡ್ ಅವು ಫೋಟೋಸ್ it just made me happy. Thank you so much to Nagesh sir iru undu onji plan mantina igoskara and Niriksha iru avu yar panleke ir mummy atir student at dada ninge gottu ಇಟ್ಸ್ ಮಮ್ಮಿ ಅದು ಡೆಫಿನೆಟ್ಲಿ ಬಟ್ ಖುಷಿ ಅಂಡಿರೇನು ತೂದು ಇಂಚಿನ ಒಂಜಿ ಸ್ಟೇಜ್ ಈ ಒಂಜಿ ಎನರ್ಜೆಟಿಕ್ ಡಿಫ್ರೆಂಟ್ ಒಂದು ಟಫ್ ಫಾರ್ಮ್ ಆಫ್ ಡಾನ್ಸಿಂಗ್ ಇಂಚಿನ ಒಂಜಿ ವೇದಿಕೆಡು ಒಂದು ಟಫ್ ಟೈಪ್ ಆಫ್ ಪರ್ಫಾರ್ಮೆನ್ಸ್ ಫಸ್ಟ್ ಎಪಿಸೋಡ್ ಮನ್ಪೆರೆ ಆ್ಯಂಡ್ ಈರೈನ್ ಚೂಸ್ ಮಂತದು ಒಂಜಿ ಚಾಲೆಂಜ್ ಅದೆತ್ತದು ಮಂತಿದ್ದಾರೆ ಖುಷಿ ಆಂಡ್ ಬಟ್ ಈರೇ ತೆಡ್ಡೆ ಮಂದರ್ ಈರ್ ನಮಿತ್ ಎಕ್ಸ್ಪೆಕ್ಟೇಷನ್ ಡಬಲ್ ತ್ರಿಬಲ್ ಆಪುಂಡು ಎಂಕ್ಲೆಗ್ ಜಡ್ಜಸ್ಗೆ ಸೊ ಈ ನೆಕ್ಸ್ಟ್ ರೌಂಡಿಗೆ ಬತ್ತಂಡ ನಾಗೇಶ್ ಸರ್ ಎಕ್ಸ್ಪೆಕ್ಟೇಷನ್ಸ್ ಮಸ್ತ್ ಹೈ ಉಂಡು ಐ ಥಿಂಕ್ ಇಟ್ಸ್ ಯೋರ್ ರೆಸ್ಪಾನ್ಸಿಬಿಲಿಟಿ ಓಕೆ ಮ್ಯಾಮ್ ಖಂಡಿತ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ನಿರೀಕ್ಷಾ ಡಾನ್ಸ್ ಮಂತೊಂದು ಪ್ಲೇ ಇರ್ನ ಬಾಡಿ ಡೇ ಅವು ಡಾನ್ಸ್ ಫ್ಲೋ ಆವೊಂದುಂಡು ಸೊ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಗೋಯಿಂಗ್ ಟು ಪ್ರಮೋದ್ ಆಳ್ವಾ ಸರ್ Hi Niriksha. ಹಲೋ ಸರ್ Santur mummy. So ಥ್ಯಾಂಕ್ ಯು ಎಲ್ಟನ್ ಸರ್ ಪನ್ನೊಂದಿತ್ತೇರಿ 2 ದಿನ ಚಾನ್ಸ್ ಹೆಚ್ಚಿಗೆ ಹಿಪ್ ಹಾಪ್ ಕಲ್ತದ ಮಲ್ತಾರ ಹೆಚ್ಚು 12 days ಬೋರ್ಡ್ ಆಣೆಂಗ್ ಬಂಡ ಬ್ಯಾಕ್ ಒಂಚು ಪೈನ್ ಆದಿತ್ತು ನೆರೆದು ತುಂಬ ಡ್ಯಾನ್ಸ್ ಮಲ್ತಿತ್ತು ಜರ ಈ ಪಂಡ ಫಾರ್ಮ್ ನಾರ್ಮಲ್ ಸಾಂಸ್ಕೃತಿಕ ದಾರಿಗಮ್ಮ ಆ ಥರ ಡ್ಯಾನ್ಸ್ ಮಲ್ಪೆ ನಾರ್ಮಲ್ ಪಂಡ ಈ ಥರ ಒಂಜಿ ಸ್ಟೈಲ್ ಹಿಂಗೆ ಕಾಂಡಲ ಬರೋಂದಿಜ್ಜಿ ಸರ್ ಬೊಕ್ಕಲ ಇಜ್ಜಿ ಇರ್ನ ಸ್ಟೈಲ್ ಬರೋಂದಿಜ್ಜಿ ಸಕ್ಕತೆ ನಾನು ಮಾತ್ರ ಪತ್ತೊಂದಿರಾರು ಬರೋಂದಿಜ್ಜಿ ನಲ್ಲ ಬರೋಡು ಪಂದು ಸೊ ಬ್ಯಾಕ್ ಪೈನ್ ಆಡ್ದಾಗ ಚೂರು ಡಲ್ ಎಂಕ್ಲೆ ಗೊತ್ತಾಯ್ತು ಇರ್ನ ಬ್ಯಾಕ್ ಪೇನ್ ಇಜ್ಜಂದ್ರೆ ಇದು ಫ್ಲಿಪ್ಸ್ ಅವು ಒಂದು ಪೂರ ಮಲ್ತೊಂದಿತ್ತಾರ ಪಂಡ ಪ್ರಾಪರ್ ಇತ್ತಂಡ ಎಂಚ ಸೊ ಮಸ್ತ್ ಖುಷಿ ಅಂಡ್ ದಯಪಂಡ ಒಂಜಿ ಎಲ್ಲಿ ಸಿಂಗಲ್ ಪ್ರಾಪ್ಲ ಇಜ್ಜಂದೆ ಕಂಪ್ಲೀಟ್ ಒಂಜಿ ಡಾನ್ಸ್ ಇಟ್ಲ ಇಂಚ ಪ್ರೆಸೆಂಟ್ ಮಲ್ಪೊಲಿ ಇಂದಿರ್ತು ಅಸ್ಪಾಯರ್ ಸೊ ಆ್ಯಸ್ ಅ ಡಾನ್ಸರ್ಗೆ ಆ್ಯಂಡ್ ಡಾನ್ಸ್ ಒಂಜಿ ವೆಪನ್ಗೆ ಸೊ ದಾಲ ಪ್ರಾಪ್ ಬುರ್ಚಿಗೆ ಪ್ರೆಸೆಂಟ್ ಮಾಡ್ತಾರೆ ಸೊ ಎಂಕ್ಲೆಗ್ ಓಲ್ಲ ಒಂಜಿ ಬ್ಲ್ಯಾಂಕ್ ಅಂದಾಜಿ ಸ್ಟೇಜ್ ಇರ್ನ ಕಾನ್ಫಿಡೆನ್ಸ್ ಆಲ್ರೆಡಿ ಕುಣಿತ ಭಜನೆ ಮಲ್ತೊಂದಿತ್ತಾರೆ ಪಂಡ ಇನ್ನು ಆ ಎಕ್ಸ್ಪೀರಿಯನ್ಸ್ ಮೇ ಬಿ ಅವು ಎಂಕ್ಲೆಗ್ ಆತು ಶೋಕ್ ತೋಜುಂದು ಇನ್ನು ಫೇಸ್ ದ ಸ್ಪೆಷಲಿ ಕಾನ್ಫಿಡೆನ್ಸ್ ಲೆವೆಲ್ ಭಾರಿ ಎಡ್ಡಾಯ್ತು ಓಕೆ ಸೊ ಕಂಪ್ಲೀಟ್ ಒಂಜಿ ಟಾಮ್ ಬಾಯ್ನ ನೆಟ್ ಇರು ಇಂಚೆನೆ ಪುನಃ ಮಸ್ತ್ ಪಾತ್ರ ಮಸ್ತ್ ಪಾತ್ರ ಒಂದಿಪ್ಪಾರ ಇಂಚೆನೆ ಟಾಮ್ ಬಾಯ್ ಟೈಪ್ ಪುನಃ ಟಾಮ್ ಬಾಯ್ ಟೈಪ್ ನೆಕ್ಸ್ಟ್ ಮಿನಿ ಒಂಜಿ ಸಿಲೆಕ್ಟೆಡ್ ಎಂಕ್ಲೆಗ್ ಮೇ ಬಿ ಸೆಮಿ ಕ್ಲಾಸಿಕಲ್ ಮಿನಿ ತೂನ ಇರ್ನ ಆ ಒಂಜಿ ರೂಪ ಅಲ್ನ ತುಯರ ಎಂಕ್ಲೆಗ್ ಇಷ್ಟಪಡುವ ಸರಿ ಶೋರ್ ಓಕೆ ನಾಗೇಶ್ ಸರ್ ತುಂಬಾ ಒಂದು ಒಳ್ಳೆ ಕಂಟೆಸ್ಟೆಂಟ್ ಸಿಗಿದ್ದಾರೆ ನಿಮಗೆ ಮೇ ಬಿ ನೀವು ಸ್ವಲ್ಪ ಕಾನ್ಸಂಟ್ರೇಟ್ ಮಾಡಿದ್ರೆ ಡೆಫಿನೆಟ್ ಅವಳು ಫೈನಲಿಗೆ ಬರ್ಬೋದು ಮತ್ತು ವಿನ್ನೂ ಕೂಡ ಆಗ್ಬೋದು ಅಷ್ಟು ಒಳ್ಳೆ ಕಂಟೆಸ್ಟೆಂಟ್ ಖಂಡಿತ ಸರ್ ಸೊ ಡೆಫಿನೆಟ್ಲಿ ಮ್ಯಾಮ್ ಹೇಳಿದಾಗೆ ಇನ್ನು ನಿಮ್ಮ ಕೈಯಲ್ಲಿದೆ ನೀವು ಹೇಗೆ ಕೊರಿಯೋಗ್ರಾಫ್ ಮಾಡಿ ಯಾಕೆಂದರೆ ಡ್ಯಾನ್ಸಿದ್ದು ಪೊಟೆನ್ಷಿಯಲ್ ನಾವು ನೋಡಿದ್ದೇವೆ ಅವರಿಗೆ ಸೊ ಇಂಟ್ರಡಕ್ಷನ್ ರೌಂಡಲ್ಲಿ ಇಂಟ್ರಡಕ್ಷನ್ ಬೇಡ ಅಂತ ಒಂದು ಸೆಲೆಬ್ರಿಟಿಯನ್ನು ಯಾಕೆಂದರೆ ಅವರ ಫೋಟೋ ನೋಡುವಾಗಲೇ ನಮಗೆಲ್ಲ ಗೊತ್ತಾಗ್ತದೆ ಅವರಿಗೆ ಇಂಟ್ರಡಕ್ಷನ್ ಬೇಡ
ಅಪ್ಪು ಸಾರಿಗೆ. ಎಲ್ಲ ಬ್ಯಾಂಗ್ಳೂರಿಗೆ ಹೋದರೆ ಈಗಲೂ ಪ್ರತಿಯೊಂದು ಗಲ್ಲಿಯಲ್ಲೂ ಅವರ ಫೋಟೋಸ್ ನೋಡಲಿಕ್ಕೆ ಸಿಗುತ್ತೆ. ಸೊ ನಿರೀಕ್ಷಾ, ತುಂಬಾ ನಿರೀಕ್ಷೆ ಉಂಟು ನಿಮ್ಮ ಮೇಲೆ. ನೆಕ್ಸ್ಟ್ ರೌಂಡಿಂದ ಡೆಫಿನೆಟ್ಲಿ ಬೇರೆ ಬೇರೆ ಸ್ಟೈಲನ್ನೇ ಮಾಡಿ ಹಿಪ್ ಹಾಪ್ sure, sir. ನೀವು ಒಳ್ಳೆ ಇದ್ದೀರಾ ಅಂತೇಳಿ ಗೊತ್ತಾಯಿತು. ಸೊ ಗಾಡ್ ಬ್ಲೆಸ್ ಯು, ಆಲ್ ದ ಬೆಸ್ಟ್. ನನಗಂತೂ ತುಂಬಾ ಖುಷಿ ಆಯಿತು. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಟನ್ ಮಾಸ್ಕರೇನಸ್. ನಿರೀಕ್ಷಾ ಅಂಚೋಲರ್. ಹಾಂ ಹುಷಾರ್ ಸರ್. ಓಕೆ, ಫಸ್ಟ್ ಕ್ವೆಶ್ಚನ್ ಡೈರೆಕ್ಟ್ಲಿ ಪ್ರಮೋದ್ಗೆ ಪಂಡಿಲಕ. ನಾಗೇಶ್ ಕೊರಿಯೋಗ್ರಫರ್ ಕ್ವೆಶ್ಚನ್. ಪಲ್ಲೆ ಸರ್. I'm still surprised in 12 days ಈ ಫಾರ್ಮ್ ಆಫ್ ಡಾನ್ಸ್ ವಿಚ್ ಎವ್ರಿ ಒನ್ ನೋಸ್. ಓಕೆ, ಮಾತಾಡಲಿ ಗೊತ್ತುಂಡು ಹಿಪ್ ಹಾಪ್ ಅನ್ಪಿನೊಂಜಿ ಫಾರ್ಮ್ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಟು ಅಡಾಪ್ಟ್ ಇನ್ ಆ ಬಾಡಿ. ಓಕೆ, ಆ ಸ್ವ್ಯಾಗ್ ಆ ಸ್ಟೈಲ್ ಬರ್ರೆ ಯು ನೀಡ್ ಮಿನಿಮಮ್ 1 month. 1 month ಬೋಡು ಕರೆಕ್ಟ್. ಬಟ್ ಮೇರ್ನ ಕುಣಿತ ಭಜನೆ ಎನರ್ಜಿ ಮಸ್ತ್ ಇತ್ತು. ನೀರು ವಿಡಿಯೋ ಎನರ್ಜಿ ಅಂತ ಸಿ ಐ ಆಮ್ ಟಾಕಿಂಗ್ ಅಬೌಟ್ ಸ್ಟೈಲ್. ಅಲ್ಲಿ ನಡಪುನಾಗ ಅಲ್ಲಿ ನಲಿಪುನಾಗ ಬಕಾರೆ ಇತ್ತೆ ಒಂತೊಂದು ಪುನಾಗಲ್ಲ. ಹ ಬಾಡಿ ಸ್ಟೈಲ್ ಈಸ್ ಸ್ವ್ಯಾಗ್. ಕರೆಕ್ಟೇ? ಸೊ ಇಟ್ಸ್ ಸ್ಟಿಲ್ ಡಿಫಿಕಲ್ಟ್ ಇನ್ 12 days. ವೆಲ್ ಡನ್. ಥ್ಯಾಂಕ್ ಯು ಸರ್. ಅರ್ಥನೇನಾ ಪನ್ಪುನು? ಗೊತ್ತಾನೆ ಸರ್. ಇಟ್ಸ್ ಸ್ಟಿಲ್ ಡಿಫಿಕಲ್ಟ್. ಸಿ ನಡಪುನಕ್ಲ ನಲಿಪುನಕ್ಲ ಮಸ್ತ್ ವ್ಯತ್ಯಾಸ ಉಪ್ಕೊಂಡು. ಬಟ್ ವೆನ್ ವಿ ವಾಕ್ ಓನ್ಲಿ ನಡಪುನಾಗ ದೆರ್ ಇಸ್ ಅ ಫಾರ್ಮ್ ಆಫ್ ವಾಕ್. ನಾರ್ಮಲ್ ವಾಕ್ ಪನ್ಪೇರಿ ಮೆಂಜಿನ ಮರಲೇಲಕ ನಾ ಪನ್ಪೇರಿ ನಮ್ಮ ಆನೋಲೆಗ್ ಪನ್ಪ ಮೆಂಜಿನ ಮರಲೇಲಕ ನಲಿಪುನು ಎಂಜಿನ ಪೋಪಿನಿ ಅಂಚ ಪನ್ಪ ಕರೆಕ್ಟ್ ಅತೆ. ಸೊ ದಟ್ ಸ್ವ್ಯಾಗ್ ಐ ಥಿಂಕ್ ಹೆಲ್ಪ್ಡ್ ಹರ್ ಇನ್ ಹರ್ ಡಾನ್ಸ್ ಪರ್ಫಾರ್ಮೆನ್ಸ್. ಸೊ ಐ ಥಿಂಕ್ ದ್ಯಾಟ್ ಅವು ಒಂಜಿ ರೀಸನ್ ಆದಪ್ಪು ಈ 12 days ಹಿಪ್ ಹಾಪ್ ಆರ್ ಅಡಾಪ್ಟ್ ಮಂತೇರಿ ಇದು ಬೇಗ. ಬಟ್ ಅದರ್ ದೆನ್ ದ್ಯಾಟ್ ಇಟ್ಸ್ ವೆರಿ ಡಿಫಿಕಲ್ಟ್. ದಿಸ್ ಟೈಪ್ ಆಫ್ ಲೈಕ್ ಈತ್ ಕ್ಲಾರಿಟಿದೊಟ್ಟಿಗೆ ಆ ಸ್ವ್ಯಾಗ್ ಕಂಡ್ರೆ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಆ್ಯಂಡ್ ಐ ಆಮ್ ಸ್ಟಿಲ್ ಡೌಟಿಂಗ್ ಆನ್ ಇಟ್. ಬಟ್ ನೆವರ್ದೆಲೆಸ್ ವಾಟ್ ಎವರ್ ದಾದ ಮಂತ್ದಾರೆ ಇಟ್ ಈಸ್ ನೈಸ್, ಇಟ್ ಈಸ್ ಸೂಪರ್. ಬಟ್ ಎನ್ನ ಒಂಜಿ ಕನ್ಸಂದ್ ಆದ ಪನ್ನಾಗ ವೆನ್ ಯು ಹ್ಯಾವ್ ಈತ್ ಎಡ್ಡೆ ಡಾನ್ಸರ್ ಒಪ್ಪುನಾಗ ಇರ್ನ ಕೈಟ್ ಯೂಸ್ ಅ ಪ್ರಾಪರ್ಲಿ ಆಸ್ ಇನ್ ಕಾಸ್ಟ್ಯೂಮ್ ಒಂತೆ ಡೀಟೇಲಿಂಗ್ ಮನ್ಪ್ಲೆ, ಎಡಿಟ್ಗೆ ಒಂತೆ ಕಾನ್ಸಂಟ್ರೇಟ್ ಮನ್ಪ್ಲೆ, ಒಂತೆ ಹ್ಯಾಂಡ್ ಪ್ರಾಪರ್ಟೀಸ್ ಪಾಡ್ಲೆ. ಓಕೆ, ಸಿ ಐ ಡೋಂಟ್ ಬಿಲೀವ್ ಇನ್ ಪ್ರಾಪರ್ಟೀಸ್. ಯಾನ್ ಪ್ರಾಪರ್ಟೀಸ್ ಇನ್ ಬಿಲೀವ್ ಮನ್ಪುಜಿ ಬಿಕಾಸ್ ಡಾನ್ಸ್ ಪನ್ನಾಗ ಪ್ರಾಪರ್ ಪ್ಯೂರ್ ಡಾನ್ಸಿಂಗ್ ಉಪ್ಪೋಡು. ಪ್ರಾಪರ್ಟಿ ಈಸ್ ಜಸ್ಟ್ ಟು ಹೆಲ್ಪ್ ದೆಮ್ ಟು ಲುಕ್ ಗುಡ್. ಓಕೆ, ಬಟ್ ರಿಯಾಲಿಟಿ ಇಸ್ ಸಚ್ ಶೋ ಅಟ್ಲೀಸ್ಟ್ ಹ್ಯಾಂಡ್ ಪ್ರಾಪರ್ಟೀಸ್ ಅಲ್ಲ ಒಂಜಿ ಕೊರ್ನ ಒಂಜಿ ಸ್ಟಿಕ್ ಕೊರ್ದಲ್ಲ ಐಟ್ ಹಿಪ್ ಹಾಪ್ ಮಂತಿಲಕ ಒಂಜಿ ಮೂವ್ಮೆಂಟ್ ಮಂತಿಲಕ ಅವು ಎನ್ಹಾನ್ಸ್ ಆಪುಂಡು. ಅರ್ಥ ಅಂಡೆ? ಸೊ ಟ್ರೈ ಮನ್ಪ್ಲೆ ನಾಟ್ ಟು ಲೀವ್ ಹರ್ ಪ್ರಾಪರ್ಲಿ. ಲೈಕ್ ನನ್ಲ ಸ್ಟ್ರಿಕ್ಟ್ ಆದ ನನ್ಲ ಕಾನ್ಸಂಟ್ರೇಟ್ ಆದ ಅಕ್ಲೇನ್ ಮೋಲ್ಡ್ ಮಂತದ ಐ ಥಿಂಕ್ ಶಿ ವುಡ್ ಬಿ ಫೈನ್ ಡಿಫೈನ್ ಆದ ಆರ್ ಸ್ಟ್ರಾಂಗ್. ಶಿ ಶುಡ್ ಕಮ್ ಬ್ಯಾಕ್ ಸ್ಟ್ರಾಂಗರ್. ಆ್ಯಂಡ್ ನೆವರ್ದೆಲೆಸ್ ನಿರೀಕ್ಷಾ ಯಾನ್ ಅರೆಗ್ದಾದ ಪನೋದಿತ್ತೆ ಅವು ದಟ್ ಗೋಸ್ ಟು ಯು ಆಲ್ಸೋ. ಪರ್ಫಾರ್ಮ್ಡ್ ವೆಲ್. ಐ ಲೈಕ್ ದ ಪರ್ಫಾರ್ಮೆನ್ಸ್. ನನ್ಲ ಇಂಪ್ರೂವ್ ಮನ್ಪೆರೆ ಸ್ಕೋಪ್ ಉಂಡು. ಸೊ ಕಾನ್ಸಂಟ್ರೇಟ್ ಮನ್ಪ್ಲೆ ಆ್ಯಂಡ್ well done. Thank you, sir. Thank you so much. Thank you so much, judges. So wonderful comments. First choreographer again gain chaundundu. Ee expect maldi arrange edde comments barpundu mere hip hop style. Ha, actually arnalla style board itte ninge yavaji nanalla energy board ittundu yaiji style board ittundu ನಾನು ಮೂಡಿಗೆರೆ ಫೋನ್ ಎಟ್ಟೆರಿಗೆ ನಿಕೆ ನೋಡು. ರೈಟ್, ಕಲ್ಪರ ಮಸ್ತ್ ಬಂಗೆ ಬೈದೆ ಏರ್ ಜೋರ ಆರ್ ಜೋರ ಹೀರ್ ಜೋರ ಪಣ ನೆರ್ಪೇರೆ ದಾದನ ಮಲ್ದಿ ಜೀನ. ಸರಿ ಒಂಚೂರು ಮಿಸ್ ಆಡ ನೆಕ್ಸ್ಟ್ ಟೈಮ್ ಅವೇನೋ ಒಂಚೂರು ನೆನಪು ಬೋಂಡ ಬೋಡೆ ಕಲ್ಪನೆ ಸ್ಟೆಪ್ ನೆನಪು ದಿವರೆ ಆತೇನಾ ಇಜ್ಜಿ ಸಕ್ಕದು ಮಲ್ಪದಿರ ಒಂಜಿ ಸರಿ ಸುಸ್ತಾದ ಬೂರ್ನಲ್ಲ ಇಜ್ಜಿ ಲಕ್ಲೆ ಮಲ್ಪ್ಲೆ ಬಂದು ಐ ಥಿಂಕ್ ಆತ ಮಲ್ಪೈನ ಹಿಡ್ದಾತ ಎಂಡ್ ರಿಸಲ್ಟ್ ಇನಿ ಈತ ಬೈದುಂಡು. ಆರೆಗ್ ನನಲ ಎಕ್ಸ್ಪೆಕ್ಟೇಷನ್ ಉಂಡು. ನಿರೀಕ್ಷೆನ ಮೇಲೆ ನಿರೀಕ್ಷೆ ಜಾಸ್ತಿ ಆಗಿದೆ. ಕೊರಿಯೋಗ್ರಾಫರ್ಗೆ ಮಾತ್ರ ಆತ ಎಂಕ್ಲೆಗ್ ಮಾತಾರೆಗ್ಲ. ಸೊ ಆಲ್ ದ ವೆರಿ ಬೆಸ್ಟ್. ಆರ್ಲ ಫ್ಲಿಪ್ ಪೂರ ಮಲ್ಪೇರ ಲಿಗಮೆಂಟ್ ಪ್ರಾಬ್ಲಮ್ ಉಂಡು. ರೈಟ್, ವೆರಿ ನೈಸ್, ಸೂಪರ್. ನಾರ್ಮಲ್ ಮಲ್ಪೆ ಬಟ್ ಹೆವಿ ಆಬ್ಸ್. ಬಟ್ ವೆರಿ ವೆಲ್ ಟ್ರೈನ್. ಥ್ಯಾಂಕ್ ಯು ಸೋ ಮಚ್. ಗುಡ್ ಲಕ್. ಅಬ್ಬಬ್ಬಾ ಮಮ್ಮೀಸ್ ಅಂದರೆ ಮೈ ಗಾಡ್, ಎನರ್ಜಿ ಪ್ಯಾಕೆಟ್ಸ್. ಒಂದು ಹೊಸ ಶೈಲಿಯನ್ನು ಕಲಿತು ಈ ರೌಂಡಿಗೆ ತಂದಿದ್ದಾರೆ ಅಂತ ಹೇಳಿದ್ರೆ ಅವರ ಡೆಡಿಕೇಶನ್ ಆ್ಯಂಡ್ ಕಮಿಟ್ಮೆಂಟನ್ನು ನಾವು ಡೆಫಿನೆಟ್ಲಿ ಅಪ್ರಿಷಿಯೇಟ್ ಮಾಡಬೇಕು. ಸೊ ಇಂಥ ಹಲವಾರು ಮಮ್ಮೀಸ್ ಬ್ಯಾಕ್ ಸ್ಟೇಜಲ್ಲಿ ಕಾಯ್ತಾ ಇದ್ದಾರೆ. ನೀವು ನೋಡಬೇಕು ಅಂತ ಹೇಳಿದ್ರೆ ವೇಟ್, ಬಿಕಾಸ್ ವಿ ಟೇಕ್ ಅ ವೆರಿ ಶಾರ್ಟ್ ಬ್ರೇಕ್. ಗೋ ಆ್ಯಂಡ್ ಕಮ್ ಬ್ಯಾಕ್. Dance, mommy, dance. Dance, mommy, dance.
ಸೊ ವೆಲ್ಕಮ್ ಬ್ಯಾಕ್ ಒನ್ಸ್ ಅಗೇನ್ ಟು ಶಶಿ ಸೋ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಇನ್ನಷ್ಟು ಸಹಕಾರವನ್ನು ನೀಡಿದಂತಹ ನಿಪಾನ್ ಪೇಂಟ್, ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್, ಅಶೋಕ ಬಿಸ್ನೆಸ್ ಸೆಂಟರ್, BA ಪ್ಲೈವುಡ್, ಇವರಿಗೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ನಮ್ಮ ಈ ವೇದಿಕೆಯಲ್ಲಿ ಬರುವಂತಹ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಕೊಲ್ಯದಿಂದ ಬರ್ತಾ ಇದ್ದಾರೆ. ಅವರ ಡ್ಯಾನ್ಸಿಂಗ್ ಪ್ಯಾಷನ್ ನಿಂದ ಈ ವೇದಿಕೆಯಲ್ಲಿ ನಮ್ಮೆಲ್ಲರನ್ನ ಮನೋರಂಜಿಸ್ಲಿಕ್ಕೆ ಬರ್ತಾ ಇರುವಂತಹ ಅಶ್ವಿನಿ ನೀಲೇಶ್ ಫ್ರಾಮ್ ಕೊಲ್ಯ. మమ్ము పాలించగ వచ్చే గంగోరెను కాతల్లి నల్ల నల్ల కట్టుగా పెట్టి మమ్ముదయ చూడగ వచ్చే గంగోరెను కాతల్లి. ಕೊಲ್ಲಲು ಕೈಗಳು ಪರಿತಪ್ಪಿಸಿದ ಯುದ್ಧಕ್ಕೆ ಕಾಯುತ್ತ ನರ ನರನಿಗೆ ಕಾಲ ಕೂಡಿ ಬಂದಾಯ್ತು. ಆಕಾಶ ಮಿಂಚಿನ ಮಳೆ ಬರುತ್ತಿದ್ದೆ, ಕಡಲಲೆಗಳು ಬೋರ್ಗರೆದಿವೆ, ಸಿಂಹ ನಡೆಯ ಸಿಂಗಾರಿ ಮಗಳು ಸಿಡಿಯುತ್ತ ಬಂದಾಯ್ತು. ಹುಣ್ಣಿಮೆ ಬೆಳಕು ಚದುರಿ ಹೋಯ್ತು, ಕಲಿತ ಇವಳ ಕಣ್ಣ ನೋಡಿ, ಕುದಿಕೆಗೂ ದಿಗಿಲು ಬಂತು ಇವಳ ಬೇಗ ರಭಸ ನೋಡಿ. ಅವರು ತುಂಬಿ ತುಳುಕಿದಂತ ಒಡಲ ಇವಳು ಸೀಳುತ್ತಾಳೆ, ಯಾರು ನೋಡದಂತ ಭಯವ ತೋರುತ್ತಾಳೆ. ಸುಂಟರ ಗಾಳಿ ಹಂಗೆ ಬಂದವಳು, ಸಂಹಾರ ಮಾಡೋ ಶೂಲ ತಂದವಳು, ಗಂಡು ಹೆಣ್ಣು ಸೇರಿ ಬಂದವಳು, ನಿನ್ನ ಅಂತ್ಯ ನೋಡಲೆಂದು ಬಂದವಳು. ಅಶ್ವಿನಿ ಉರ್ಫ್ ಕಾಂಚನ, ರೈಟ್? ಕಂಗ್ರ್ಯಾಚುಲೇಷನ್ಸ್. ಒಬ್ಬ ಮೆಲ್ಲ ಬಾರಿ ಶಕ್ತಿ ಉಂಡು. ಎಸ್, ಕಂಗ್ರ್ಯಾಚುಲೇಷನ್ಸ್. ಥ್ಯಾಂಕ್ ಯು. ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8 ಸಿಲೆಕ್ಟ್ ಆಯ್ನಾಯ್ತು. ಕನ್ನಡ, ತುಳು? ತುಳು. ತುಳು, ಪರ್ಫೆಕ್ಟ್. ಓಕೆ.
ಫಸ್ಟ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಅಂತ ಒಂಜಿ ಮಲ್ಲ ಸ್ಟೇಜ್ ಇಂದೆ ಪನೊಲಿ ಸೊ ದಾಯಪಂಡ ನೆಡ್ ದುಂಬು ಡ್ಯಾನ್ಸ್ ಮಂತಿಜ್ಜಿ ಮಂದೆ ಬಟ್ ಇಂಚಿನ ಈತ್ ಪವರ್ಫುಲ್ ಆದನ ಡ್ಯಾನ್ಸ್ ಮನ್ಪು ಇಂದುವೇ ಫಸ್ಟ್ ಸೊ ಇದು ಈ ಡ್ಯಾನ್ಸ್ ಎಂಕ್ ಪೂರಲ ಹೊಸತ್ತೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ಅಂದ್ ಪನೊಲಿ ಒಂಜಿ ಕೊರಿಯೋಗ್ರಫಿ ಏಪಲ್ ಆ್ಯಂಡ್ ಕೊರಿಯೋಗ್ರಫಿದ ಮಿತ್ಯಾನ್ ಡ್ಯಾನ್ಸ್ ಮಂದಿನ ಲತ್ ಸೊ ಬೊಕ್ಕೊಂಜಿ ಪಂಡ ನೆಟ್ ಪಲ್ಟಿ ಯಾನ್ ಇನಿಮುಟ್ಟ ಪಲ್ಟಿ ಹಾಕದುಪ್ಪಂದು ಸೊ ಅವು ಫಸ್ಟ್ ಸೊ ಈ ನಮ್ಮನೆ ಹೆವಿ ಮೇಕಪ್ ನಾವು ಫಸ್ಟ್ ಬೇತಕ್ಲೇ ಬಿಡ್ಲಿ ಎಂಕೆನ್ನ ಮೋನೆ ತುನಗನೆ ಬೋಡಿಗೆ ಅಂತುಂಡು ಸೊ ಒಂದು ಪೂರ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂದೆ ಪನೊಲಿ ಸೊ ಈತ ಜೋಶುಡಿ ನಾನು ಏಪಲ ನಲ್ದುಪ್ಪ ಎಂದುವೇ ಫಸ್ಟ್ ಅವಳ ಫಸ್ಟೇ ಪೂರಲ ಫಸ್ಟ್ ಇಂದ ಪನೊಲಿ ಸೊ ಥ್ಯಾಂಕ್ಸ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಅಂದೆ ಪನೊಲಿ ಎನ್ನ ಫಸ್ಟ್ ಏನು ಪ್ರೆಗ್ನೆಂಟ್ ಉಪ್ಪುನಾಗ ನಂಗೆ ಕೊಂಚ ಡ್ರೀಮ್ ಇತ್ತಂಡು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸಿಗೆ ಬರೋಡು ಒಂದು ಎನ್ನ ಹಸ್ಬೆಂಡ ಪನೊಂತೇನು ಸೊ ಬೇಗೋರೆ ಏನು ಮಮ್ಮಿ ಅವಡು ಬೇಗೋರೆ ನೆಕ್ ಬರೋಡು ಒಂದು ಪಂಡ ಪ್ರೆಗ್ನೆಂಟ್ ಉಪ್ಪುನಾಗ ಬಂದಿತ್ತೇನು ಬೇಗೋರೆ ಬಾಲ ಬರೋಡು ಸೊ ಅಂಚ ಆಂಡೆ ನನ್ನೆಲ್ಲ ಉಂಟು ನೆಕ್ಸ್ಟ್ ಪನ್ಕ ತಾರು ವೆಲ್ಕಮ್ ಸ್ಪೀಚ್ ಹಿಡಿದು ವೋಟ್ ಆಫ್ ಥ್ಯಾಂಕ್ಸ್ ಬಿಟ್ಟ ಪೂರ ಪಂಡಿರಿ ಎಂಕ್ ಕೇಂದ್ರೆ ಅವಕಾಶ ತಿಕ್ಕಿ ಜಾಣಿ ಅನ್ನೋರ ಸ್ಟಾಪ್ ಮಲ್ಪೆ ಈರು ಪ್ರೆಗ್ನೆಂಟ್ ಆಯ್ ಬೊಕ್ಕ ಹಸ್ಬೆಂಡ್ಗೆ ಪನ್ಯ ಆತ ಹಿಡಿದು ತುಂಬೆ ಬೇಗ ನಾನು ಪ್ರೆಗ್ನೆಂಟ್ ಮಲ್ಪಲೆ ಎಂಕ್ ಮಮ್ಮಿ ಅವಡು ಪ್ರೆಗ್ನೆಂಟ್ ಉಪ್ಪುನಾಗನೆ ಅಪಕ ಅಂಚ ಅವರ ಡೆಲಿವರಿ ಆವಾಡು ಅಂಚ ಎಂಗ್ಲೇನಿ ಎಂಕೊರ ಮಮ್ಮಿ ಅವಡು ಎಂಕ ಡ್ಯಾನ್ಸ್ ಕಾಂಪಿಟೇಷನ್ ಪೋಡು ದಾದಲ್ಲ ಅವಡು ದುಂಬು ಪನಾಡು ಬೊಕ್ಕ ಪನಾಡು ಈ ಒಂಜಿ ವೇದಿಕೆ ಕೊರ್ಪುನಂಚಿನ ಅವಕಾಶದಾತ್ರ ಓಲಾ ಒಂಜಿ ಮಮ್ಮಿಗೆ ಈ ವೇದಿಕೆಗೆ ಬರೋಡು ಪಂಡ ಆಸೆ ಬೈದನ್ನು ಪಂಡ ದ್ಯಾಟ್ ಈಸ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ಮಮ್ಮೀಸೆ ಬರೋಡು ಬೊಕ್ಕ ಮೇಕಪ್ ತುದೆಂಗ್ಲೆ ಪೋಡಿಗೆ ಆತಿಜಿ ಒಂದು ಮೇಕಪ್ ಆತ ಮೇಕ್ ರೆಡ್ ಆಗೊತ್ತಿಜಿ ಬಟ್ ಶೋಕ್ ತೋಜೊಂದಿಲ್ಲ ರೈತ ಮಧ್ಯ ತೆಲ್ತೊಂದಿಲ್ಲಾರು ಥ್ಯಾಂಕ್ ಯು ಎಸ್ ಅಶ್ವಿನಿ ನೀಲೇಶ್ ಸೊ ನೀಲೇಶ್ ಬೈದೇರೆ ಪೂರ ಬೈದೇರು ಸೊ ಕೊರಿಯೋಗ್ರಾಫರ್ ಲೆಪ್ಪೋಡ ಅತ ನೀಲೇಶನ್ ಲೆಪ್ಪೋಡ ರಡ್ಜನ ಲೆಪ್ಲೆ ಫಸ್ಟ್ ಒಂಜಿ ಮಮ್ಮಿ ಮಲ್ದಿರತ್ತ ನೀಲೇಶ್ ಸರ್ ಬಲೆ ಫಸ್ಟ್ ಆರ್ ಬರಡ್ ಸರ್ ಈರೇಗ ಫಸ್ಟ್ ಕಂಗ್ರ್ಯಾಚುಲೇಷನ್ಸ್ ಪಪ್ಪ ಐನೇಕ್ ಅಂಡ್ ಈರ್ ರಡ್ಡ ಆತಡ ಇತಿ ರಡ್ಡ ನೆಟ ಕಾತದ ಡ್ರೀಮ್ ಇತ್ತೆ ಬತ್ತೀನಿ ಸ್ಟ್ರಾಂಗ್ ಅಪ್ಪ ನಮ್ಮ ರಡ್ಡ ಜೋಕ್ಲೇನು ಸಂಬಾಳ್ದು ಮಮ್ಮಿ ಪಂಡ ಉಂದೆ ರಡ್ಡು ಜೋಕ್ಲೆಂಡು ಎನರ್ಜಿ ಒಟ್ಟಿಗೆ ಮ್ಯಾನೇಜ್ ಮಲ್ಪನ ಕಲ್ತದ್ದು ಎನರ್ಜಿ ಜಾಸ್ತಿ ಆಗಿ ಬೊಕ್ಕ ಡ್ಯಾನ್ಸ್ ಮಲ್ಪರೆ ಬರ್ತೀನಿ ಎಸ್ ಇತ್ತೆ ಪಪ್ಪಡಕ್ಕೆ ಏನ್ಗ ಈರೆಗೆ ಎಂಚ ಒಂದುಂಡು ಖುಷಿ ಅವನುಂಡು ಈ ವೇದಿಕೆಗೆ ಬರ್ತದೆ ಹಾ ಪಪ್ಪ ಅದತ್ ಪಪ್ಪ ಎಂಚೆಲ್ಲ ಮಾತಾಡಲ್ಲ ಪಪ್ಪ ಆಪೇರು ಅವ ಮಲ್ಲ ವಿಷಯ ಆಯ್ತು ಮದ್ಮೆ ಬೊಕ್ಕ ಪಪ್ಪ ಆವಡೆ ಮಾತೆಲ್ಲ ಬೇಸಿಕ್ ಕ್ರೈಟೀರಿಯಾ ಆಫ್ ಮದುವೆ ಪಪ್ಪ ಆಗಬೇಕು ರೈಟ್ ವೇದಿಕೆದ ಬಗ್ಗೆ ಜೋಕಾವೆ ವೇದಿಕೆ ಮಸ್ತ್ ಪುದರ್ಪೋಯಿನ ವೇದಿಕೆಂದು ಅಂಚನೆ ಅಲ್ಲ ಡ್ರೀಮ್ ಇತ್ತು ಒಂಜಿ ನುವಾನ್ ಸ್ಟೇಜ್ ಬರ್ತದೆ ನೆರವೇರಿಸನ್ನು ಯಾವಂತ ಕಮ್ಮಿ ಬಾತಿರ್ನಿ ಬಲೊಂದು ಜಾಸ್ತಿ ಹೋದರು ಲಂಚ ಗೊತ್ತಾನ್ ಆಂಡಲ ಈರೊಂಜಿ ಪನ್ಯಕ್ಕೆ ಈ ವೇದಿಕೆಗೆ ಲೆತೊಂದು ಬರ್ತದೆ ಸಪೋರ್ಟ್ ಮಾಡ್ತದೆ ಮೂಲ ಉಂತುದೇರತ್ತ ದಟ್ ಈಸ್ ವೈ ಗಿವ್ ಇಟ್ ಆಲ್ ದ ಹಸ್ಬೆಂಡ್ಸ್ ಏರ್ ಬರ ಮಮ್ಮಿ ಈಸ್ ನೊಟ್ಟಿಗೆ ಬೈದೇರಿ ಇಲ್ಲ ತಕ್ಕಲ್ ಬೈದೇರಿ ನೆರೆ ಕರೆ ತಕ್ಕಲ್ ಬೈದೇರಿ ಮಾಮಿಲ ಬೈದೇರಿ ಮಾಮಿ ಥ್ಯಾಂಕ್ ಯು ಮಾಮಿ ಅಮ್ಮ ಥ್ಯಾಂಕ್ ಯು ಅಮ್ಮ ಬೊಕ್ಕ ಮಾತೇರ್ಲ ಆರು ಬಾವರೇ ಪದ್ಯ ಪಾಡೋಡೆ ಓಲಿರ್ ಬಾವೇರಿ ಬಂದರು ಬೈಜೇರೆ ಆರು ಬರ್ನಾಗ ಪಾಡ್ಗಾವೆ ರೈಟ್ ಇಲ್ಲದಾಗಲಿ ಏರ್ ಪೂರ ಫ್ಯಾಮಿಲಿ ಸಪೋರ್ಟ್ ಮಲ್ಬರ ಬೈದರ್ ದಯಪಂಡ ಈ ಒಂಜಿ ವೇದಿಕೆ ಎಂಕಲ್ ಪನ್ಪುನ ಒಂದು ಕಾಂಪಿಟೇಷನ್ ಅತ್ತು ಒಂದೊಂಜಿ ಇಮೋಷನ್ ಪೊಂಜೋಕ್ಲೆಗ್ ಮದ್ಮೆ ಆಯ್ಬೊಕ್ಕ ಎಂಕ್ಲೆಗ್ ಒಂಜಿ ಅವಕಾಶ ತಿಕ್ಕುಜಿ ಪನ್ಪುನೇಕ್ ಒಂದೊಂಜಿ ಅವಕಾಶ ಸೊ ವಿನ್ ಆಪುನ ಸೋಲುನ ಅವು ಪೂರ ಓಕೆ ಬಟ್ ಬತ್ತದೊಂಜಿ ಪರ್ಫಾರ್ಮ್ ಮಲ್ಪರಿ ಒಂಜಿ ವೇದಿಕೆಗೆ ತಿಕ್ಕುನಂಚಿನ ಒಂಜಿ ರೆಕಗ್ನಿಷನ್ ಅವಾರ್ಡ್ ಅಪಾರ್ಚುನಿಟಿ ಅವಾರ್ಡ್ ಅವನ್ ಯೂಸ್ ಮಲ್ತದ ಬೈದಾರ್ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಪನ್ ಒಂದು ನಾವು ಕಮಿಂಗ್ ಬ್ಯಾಕ್ ಟು ಕಾಂಪಿಟೇಷನ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಸೊ ಆಬ್ವಿಯಸ್ಲಿ ಡ್ಯಾನ್ಸಿಂಗ್ ಇಸ್ ಅ ಮಸ್ಟ್ ಕೊರಿಯೋಗ್ರಾಫರ್ ಲೆಪ್ಲೆ ಕಮೆಂಟ್ಸ್ ಕೇನ್ಗ ಸೂಪರ್ ಕುಡೊಂಜಿ ಎನರ್ಜಿ ಇತ್ತಿನ ಕೊರಿಯೋಗ್ರಾಫರ್ ತಿಕ್ಕದೇರಿ ಈಗ ಲೆಟ್ಸ್ ಗೋ ಟು ದ ಜಡ್ಜಸ್ ವಿ ಗೋ ಟು ಎಲ್ಟನ್ ಮ್ಯಾಸ್ಕರೇನಸ್ ಅಂದು ನಾನು ಮಾತ್ರ ಫಸ್ಟೇ ಪನ್ಪೆ ಈರ್ನ ಪರ್ಫಾರ್ಮೆನ್ಸ್ ಎಂಕ್ ಇಷ್ಟ ಅಂಡ್ ಥ್ಯಾಂಕ್ ಯು ವಾವ್ ಕೂಡ ಫಸ್ಟೇ ಪನ್ಪೆ ಈರ್ನ ಎನರ್ಜಿಲ ಸೂಪರ್ ಇತ್ತು ಥ್ಯಾಂಕ್ ಯು ಕೂಡ ಫಸ್ಟೇ ಪನ್ಪೆ ಈರ್ನ ಎಕ್ಸ್ಪ್ರೆಷನ್ ಥ್ರೂ ಔಟ್ ದಿ ಆ್ಯಕ್ಟ್ ಪರ್ಫೆಕ್ಟ್ ಇತ್ತಂಡು ಓಲ್ಲ ಡ್ರಾಪ್ ಆಗ್ತಿದ್ವಿ ಕೂಡ ಫಸ್ಟೇ ಪನ್ಪೆ ಇಂಚನೆ ಕ್ಯಾರಿ ಫಾರ್ವರ್ಡ್ ಮನ್ಪ್ಲೆ ಇಂಚನ್ ಎನರ್ಜಿ ಉಪ್ಪಾಡು ಓಕೆ ಸೌಜನ್ಯ ಪಂಡಿಲಕ್ಕ ವಿನ್ ಆರ್ ಲೂಸ್ ಡಸಂಟ್ ಮ್ಯಾಟರ್ ಮೂಲ ಬತ್ತದ ನಮ್ಮ ಪರ್ಫಾರ್ಮ್ ಮನ್ಪುನೇ ಅವು ಮಲ್ಲ ವಿಷಯ ಆ್ಯಂಡ್ ಫಸ್ಟೇ ಪನ್ಪೆ ಈರ್ನ ಹಸ್ಬೆಂಡ್ಗಳ ಥ್ಯಾಂಕ್ಸ್ ಫಾರ್ ಸಪೋರ್ಟಿಂಗ್ ಅರ್ ಓಕೆ ಆ್ಯಂಡ್ ಫಸ್ಟೇ ಪನ್ಪೆ ಕೊರಿಯೋಗ್ರಫರ್ ಆಲ್ಸೋ ಹ್ಯಾಸ್ ಡನ್ ಅ ವೆರಿ ಸ್ಮಾರ್ಟ್ ಕೊರಿಯೋಗ್ರಫಿ ಆ್ಯಂಡ್ ಲಾಸ್ಟೇ ಪನ್ಪೆ ಗಾಡ್ ಬ್ಲೆಸ್ ಯು ಆಲ್
ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಇರಿಕೊರ್ನಿ ಎಡ್ಡೆ ಅಣ್ಣದ ರೈಟ್. ಥ್ಯಾಂಕ್ ಯು ವೆಲ್ಟನ್, ವೆರಿ ನೈಸ್. ಸೊ ಪ್ರತಿಯೊಂದು ಫಸ್ಟೇ ಫನ್ ಪೇಗ್ಲ ಆರ್ನ ಎಕ್ಸ್ಪ್ರೆಷನ್ ಲಾಗಿನ್ ಥ್ಯಾಂಕ್ ಯು ಅಂತ ಹೇಳ್ತಂದಿರ್ತಾರೆ. ಬಟ್ ಲೆಟ್ ದ ಸ್ಮೈಲ್ ಗೋ. ಎಸ್ ಅದ್ವಿತಿ ಶೆಟ್ಟಿ ಯಾಲ್ಲ ಫಸ್ಟೇ ಪಂತೆ. ಹಾಯ್ ಅಶ್ವಿನಿ. ಹಾಯ್. ಫಸ್ಟ್ ಯಾನ್ ಇದನ್ನ ಹಸ್ಬೆಂಡ್ಗೆ ಇಲ್ಲ ಫಸ್ಟಿಗೆ ಬನ್ನಿ, ಫಸ್ಟೇ ಬನ್ನಿ. ನೀಲೇಶ್ ಸರ್ ಇರ್ನಂಚಿ ನಕಲ್ ಮಸ್ತ್ ಜನ ಬೋಡು ಬಿಕಾಸ್ ಒಂಜಿ ಮಮ್ಮಿ ನಕ್ಲೆಗ್ ಜೋಕುಲ ಆದ್ಬೋಕ ಒಂಜಿ ಸಪೋರ್ಟ್ ತಿಕ್ಕುಜಿ. ಬಟ್ ಈ ಸಪೋರ್ಟ್ ಮಂತದ್ದು ಇಂಚಿನ ಒಂಜಿ ಸ್ಟೇಜ್ ಹರೆ ಕೊಡ್ತಾರೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್. ಥ್ಯಾಂಕ್ ಯು. ನೀವು ಹಸ್ಬೆಂಡ್ ಮಾತ್ರ ಇಲ್ಲದಕ್ಕಿಲ್ಲ ಮಾತೆಲ್ಲ ಸಪೋರ್ಟ್ ಮನ್ಪುರಿ. ಬಟ್ ಎಂಚಿನಲ್ಲಿ ಒಪ್ಪಾಡು ಯೋರ್ ಹರ್ ಪಾರ್ಟ್ನರ್ ಅತ್ತೆ ಫಸ್ಟ್ ಏಪಲ್ಲ ಈರರೆಗೆ ಸಪೋರ್ಟ್ ಮಂತನೇ ಈಗ ಫ್ಯಾಮಿಲಿలో ಸಪೋರ್ಟ್ ಮನ್ಪುಡು. ಬಟ್ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಥ್ಯಾಂಕ್ ಯು ಟು ಯೋರ್ ಎಂಟೈರ್ ಫ್ಯಾಮಿಲಿ ಸಪೋರ್ಟ್ ಮಂತಿನೈಕ್ ಇತ್ತೆ ಫಸ್ಟೇ ಪನ್ಪೆ. ಎಂಕಿನ ಸ್ಮೈಲ್ ಮಸ್ತ್ ಖುಷಿ ಆವೊಂದುಂಡು ಅಶ್ವಿನಿ ತುಯ್ಯರೆ. ಲೈಕ್ ಥ್ಯಾಂಕ್ ಯು. ವೆಲ್ಕಮ್. ಓಕೆ ಜೋಕ್ಸ್ ಪಾರ್ಟ್ ಇತ್ತೆ ಜೋಕ್ ಅತ್ತು ಸತ್ಯನೇ. ಬಟ್ ಇನ್ನ ಸ್ಮೈಲ್ ಇಂಚೆನೆ ಒಪ್ಪಾಡು ಬಿಕಾಸ್ ಎನರ್ಜಿ ಬರ್ಪುಂಡು ಎಂಕ್ಲೆಗ್ಲ ಮುಲ್ಪ ಕುಲ್ದು ಜಡ್ಜ್ ಮಂತೊಂದು ಉಪ್ನಾಗ. ಆ್ಯಂಡ್ ಪ್ರಶಾಂತ್ ಸರ್ ಅರೆಗ್ ಈ ಒಂಜಿ ಡಾನ್ಸ್ ನೀರು ದಾದ ಕಲ್ಪದರ್ ಐ ಥಿಂಕ್ ಐಕ್ ಜಸ್ಟಿಸ್ ಕೊಡ್ತೀರು. ಐ ಥಿಂಕ್ ದ್ಯಾಟ್ಸ್ ಮೋರ್ ಇಂಪಾರ್ಟೆಂಟ್. ದಾಯ್ಪಂಡ ಏತ್ ವರ್ಷದಿಂಚಿ ಡಾನ್ಸ್ ಮಂತೊಂದುಲ್ಲೆರೆ ನಂಗೆ ಗೊತ್ತುಜಿ. ಬಟ್ ಫಸ್ಟ್ ಲಾಸ್ಟ್ ಮುಟ್ಟಾರ್ನ ಎಕ್ಸ್ಪ್ರೆಷನ್ ಆವಡು ಆ ಎನರ್ಜಿ ಆವಡು ಕೆಲವೊಂದು ಇಂಪ್ರೂವ್ಮೆಂಟ್ಸ್ ಡೆಫಿನೆಟ್ ಅದು ಬೋರ್ಡ್ವರೆಗೆ. ಬಟ್ ಅವು ಓಲ್ಲ ನಮಕ್ ಅದು ಎವಿಡೆಂಟ್ ಅದು ತೋಜಿಜಿ ಬಿಕಾಸ್ ಇದು ಏತ್ ಸ್ಮೈಲ್ ಮಂತೊಂದುಲ್ಲೆರ ಆಯ್ತು ಆಪೋಸಿಟ್ ಎಕ್ಸ್ಪ್ರೆಷನ್ ಫುಲ್ ಡಾನ್ಸಿಗೆ ದೀತೇರು. ಆ್ಯಂಡ್ ಓಲ್ಲ ಎಕ್ಸ್ಪ್ರೆಷನ್ ಬುಡ್ದು ಕೊಡ್ಜಿರ್ ಎಂಡ್ ಮುಟ್ಟಲ್ಲ ಆ ಫೀಲ್ ಹಿಡಿತಾರೆ ಅಶ್ವಿನಿ. ಕಮೆಂಡಬಲ್. ಆ್ಯಂಡ್ ಡೆಫಿನೆಟ್ಲಿ ಇರ್ನ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಮೀರಿ ಸಿಲೆಕ್ಟ್ ಆಂಡ ನಾನು ವೇಟ್ ಮಂತೊಂದು ಉಪ್ಪೆ ತುಯ್ಯರೆ ಸಮಥಿಂಗ್ ಡಿಫ್ರೆಂಟ್ ಇಂಚನ ಒಂದು ಸ್ಮೈಲ್ ಉಡತ್ತೆ ಇರ್ನ ಸ್ಮೈಲ್ ತುಯ್ಯರೆ ಇಷ್ಟ ಮಾಡ್ಫೆ ನೆಕ್ಸ್ಟ್ ಡೆಫಿನೆಟ್ಲಿ. ಓಕೆ ಆಲ್ ದ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಅದ್ವಿತಿ. ಗೋಯಿಂಗ್ ಟು ಪ್ರಮೋದ್ ಆಳ್ವಾ ಸರ್. ಹಾಯ್ ಅಶ್ವಿನಿ. ಹಲೋ ಸರ್. ಹಾಯ್. ಸೊ ಫಸ್ಟ್ ಸೌಜನ್ಯ ಮ್ಯಾಮ್ ಹೇಳ್ತಾನೆ ಪಂಡೇರು ಯಾನೆನ್ನೆ ಫಸ್ಟ್ ಟೈಮ್ ಇರ್ ಪೂರ ಫಸ್ಟ್ ಟೈಮ್ ಅಂದು ಫಸ್ಟ್ ಟೈಮ್ ಒಂಜಿ ಜಡ್ಜಸ್ ನೆರಡೆಲ್ಲ ತಿಕ್ಕುಣ ಅಂದು ಎನ್ನೆ ಆಂಡ ಇರೆಗೆ ಎಡ್ಡೆ ಕಮೆಂಟ್ಸ್ ತಿಕ್ಕುನ ಅಲ್ಪದ್ದು. ಸೊ ಖುಷಿ ಅನ್ ಮಸ್ತ್. ಸೊ ಕೊರಿಯೋಗ್ರಾಫರೇ ಒಂಜಿ ಸೈಲೆಂಟ್ ಪ್ರಿತೇಶ್ ಒಂಜಿ ಸೈಲೆಂಟ್ ಅಂತ ಬಂಡ ಮಲ್ಲ ಕಷ್ಟದ ಕೆಲಸ ಸರ್. ಹಾಂ ಇಜ್ಜ. ಸೊ ಭಾರಿ ಶೋಕದ ಕೊರಿಯೋಗ್ರಾಫಿ ಮಾಡ್ತಾರೆ, ಭಾರಿ ಎಡ್ಡೆ ಮಾಡ್ತಾರೆ. ಪ್ರಾಪ್ಸ್ ಕಂಡ್ರೆ ಏತ್ ಗಾಡಿ ಬೋರ್ಡಾಂಡ್ ಖಾಲಿ ಟೂ ವೀಲರ್ ಮಾತ್ರ. ಯಸ್ ಗೊತ್ತಾಂಡು ಈ ವೇದಿಕೆ ಒಂದು ಸುಳ್ಳು ಪಂಡ್ರೆ ಬಲ್ಲಿ ಸೂಪರ್. ಸೊ ಪ್ರಶಾಂತ್ ಭಾರಿ ಶೋಕದ ಕೊರಿಯೋಗ್ರಾಫಿ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಸ್ಟೆಪ್ಸ್ ಮಸ್ತ್ ಕ್ಲಾರಿಟಿ ಇತ್ತಂಡು ಆರ್ ಪರ್ಫಾರ್ಮ್ ಮಲ್ತಿನಲ್ಲ ಅದೇ ಶೋಕ್ ಪರ್ಫಾರ್ಮ್ ಮಲ್ತೇನೆ. ಮಸ್ತ್ ಎನರ್ಜಿ ಉಂಡಾರ ಈಗ ಆಡ. ಸೊ ಇರ್ ನೆಕ್ಸ್ಟ್ ಒಂದು ವೇಳೆ ನೆಕ್ಸ್ಟ್ ರೌಂಡ್ ಸಿಲೆಕ್ಟ್ ಆಂಡ ಎಡ್ಡೆ ಪವರ್ಫುಲ್ ದ ಎಡ್ಡೆ ಎನರ್ಜೆಟಿಕ್ ದ ಡಾನ್ಸ್ ನಾರಿಗೆ ಸಿಲೆಕ್ಟ್. ಓಕೆ ಎನಿವೇ ಗಾಡ್ ಬೆಸ್ಟ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್ ಆ್ಯಂಡ್ ವೆಲ್ ಡನ್. ಕೊರಿಯೋಗ್ರಾಫರ್ನ ಪನ್ಪುನ್ ಬೊಡ್ಚಿ ಅನ್ ಪಂಡೆ ಎನರ್ಜೆಟಿಕ್ ಕೊರಿಯೋಗ್ರಾಫರ್ ಆರ್ ಏಪಲ್ಲ ಖುಷಿ ಟೈಪುನ್ ಗಮ್ಮತ್ತು ಟೈಪುನು ಅಂಚದು ನೈಸ್ ಎನರ್ಜಿ ಈರ್ಲ ಪರ್ಫಾರ್ಮೆನ್ಸ್ನ ಕೊರ್ತಾರೆ. ಹಸ್ಬೆಂಡ್ ಏತ್ ಡಾನ್ಸ್ ಮಲ್ಪೇರು ಆರ್ ಪಾತೆರ್ನ ಕಮ್ಮಿ ಬಂಡೆ ಕಲ್ಪ ಒಂದು ಇತ್ತೇರು ಐ ಕ್ಯಾನ್ ಆಡ ಪಂಡೆ ನೆಕ್ಸ್ಟ್ ಫ್ಯಾಮಿಲಿ ರೌಂಡ್ ಇತ್ತು ನಾರೇನು ಪಾಡೋಡೆ ಇருந்து. ಹಾಂ ಆಯ್ತು ಆಡಿಷನ್ ಇತ್ತೆ ಆಪುಂಡು ಒಂಜಿ ಮ್ಯೂಸಿಕ್ ಪಾಡ್ಲೆ ಕಣ್ಣನೆ ಬುಡೇದಿ ಒಂಜಿ ಸ್ಟೆಪ್ ಇರೆಗೆ ಓ ಆಪುಂಡು ಆತೇನು ಮಾತ್ರ ಮಲ್ಪಾಲೆ ತೊಂದರೆ ಇಜ್ಜಿ ಒಂಜಿ ಸಿಂಪಲ್ ಸ್ಟೆಪ್ ದಾದಾಡ್ಲ ಒಂದೇ ಪದ್ಯ ಪಾಡೋಡೆ. con su rabal y ponache patne patale palse tu body kutba mine langu tadu me iraba kalara con jalebi lady salt na tota sweet agu me Monica Monica love you Monica baby ma Monica kichma kichma Monica love you Monica baby ma ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್. ಒಂದು ಮೋನಿಕಾ ಬಾರಿ ಜೋರುಂಡು ಆರ್ ಫನ್ ಉಂತಲೆ
ಬಟ್ ವೆರಿ ನೈಸ್. ದಾಯಕ್ ಡಾನ್ಸ್ ಮಲ್ಪರ ಪಂಡೆ ಪಂಡ ಡಾನ್ಸ್ ಆದ ಫಸ್ಟ್ ಪಿದೆ ಬತ್ತದ ಅರ್ಕೆ ನೆಂಚಾತನು ಅರ್ಪಂಡೆ ಪರ್ಫಾರ್ಮೆನ್ಸ್ ಪ್ರಾಕ್ಟೀಸ್ ನಲ್ಲ ಜಾಸ್ತಿ ಇತ್ತು, ಎನರ್ಜಿ ಕಮ್ಮಿ ಅಂಡಕ್ಕೆ ಏನೊಂದಿತ್ತೇರು. ಸೊ ಈಸ್ ಅ ವೆರಿ ಗುಡ್ ಕ್ರಿಟಿಕ್ ಲ ಪ್ರಾಕ್ಟೀಸ್ಲ ತೂವೊಂದಿತ್ತೇರು. ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಲೆ ಆ್ಯಂಡ್ ವೆಲ್ ಡನ್. ಥ್ಯಾಂಕ್ ಯು. ಪರ್ಫೆಕ್ಟ್. ಹೆಲೋ ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಶಶಿ ಸೋ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ಈ ವೇದಿಕೆಯಲ್ಲಿ ಮಮ್ಮೀಸ್ ಬಂದು ಅವರ ಡಾನ್ಸಿಂಗ್ ಟ್ಯಾಲೆಂಟಿಂದ ಎಲ್ಲರ ಮನಸ್ಸನ್ನು ಗೆಲ್ತಾ ಇದ್ದಾರೆ. ಸೊ ಈ ಕಾರ್ಯಕ್ರಮಕ್ಕೆ ನಮಗೆ ಇನ್ನಷ್ಟು ಸಹಕಾರವನ್ನು ನೀಡಿದಂತಹ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ಬೆಂಗಳೂರು, ನಾನಾ ಮಸಾಲ, ನಿಪಾನ್ ಪೇಂಟ್ ಇವರಿಗೆಲ್ರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಅನ್ನು ಕರೆಯುವಂತಹ ಸಮಯ. ಇಟ್ಸ್ ಟೈಮ್ ಟು ಕಾಲ್ ಅಪಾನ್ ರೋಶ್ನಾ ಸ್ಟಾಲಿಯನ್ ಫ್ರಮ್ ಮಂಗಳೂರು. सामने हम काबू में कैसे रहे,
Roshna. Hello. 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 I'm confused. She's so dedicated. Judges baate hue right. Lal pari dekha hai. This is yellow pari. You're looking like one yellow angel. So congratulations first of all. Thank you, ma'am. So Kannada, Tulu, Daleji. It's only English. No, English, Hindi. Hindi chalega. Malayalam, even Kannada I understand. Nothing. ಖರ್ಚು ಮಲಯಾಳಂ chalega. Yeah, Kannada. ಐದು ಬೊಕ್ಕ only ಮನಸ್ಸಿಲಾಯಿ. ನಿಮ್ಮ ಕನ್ನಡದಷ್ಟು ನಮಗೆ ಮಲಯಾಳಂ ಸಹ ಬರ್ತದೆ. ಆದ್ರೆ ನಾವು ಅದನ್ನು ಕಟ್ ಮಾಡಿ ಇಂಗ್ಲಿಷ್ ಮತ್ತೆ ಹಿಂದಿಗೆ ನಿಲ್ವಾ ಅಲ್ವಾ? Right. First of all, Badaya, for being here on season 8. How do you feel? I feel really lucky and blessed actually, because I used to think I know dance, but when I participated in this with a choreographer, I got to know how difficult the dance steps are and how much we have to learn in dance. That was the biggest experience what I learned through my choreographer and the entire dance team of Ocean Kids. Wonderful. So who is your choreographer? Charan sir and team. Charan sir ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀವಿ. Right, Roshna, who else has come here to cheer you? I think my husband and kids have reached. I was not sure whether they can come as kids had school and all, but they have reached. Wonderful. So Charan is your choreographer. Yes. So obviously you will know dance Yeta Bangan. He's my guru. I full respect for him, ma'am, because he's the one who taught me, who made me realize what is dance actually. Because I'm used to doing dance reels. But now I realize those all are simple steps. What he put was entirely different and made me feel that dance is something at next level. Yes, nice. Very nice. I think something what the platform has taught you, apart from winning and losing, is the self-realization. Yes. So we are so happy Dance Mummy Dance has given that platform for participants. Yes. And Charan, we have seen him for a long time. अगर आप थोड़ा ज़्यादा बोलेंगे तो वो रोएगा. He's a very emotional choreographer. He feels very emotionally connected to his participants. So thank you, Charan, for giving us a nice performance. Let's go to the judges directly. Yes. Ready? Yes. Okay. So we start with Adviti Shetty. First of all, I loved your performance. Thank you so much, ma'am. I loved it. Thank you. Your costume, the entire look, plus for me. Your expression, like it was so pleasant, it was so lovely to watch you perform. It made me very happy. And solpa finishing okay, but keeping all that aside, I think Charan sir will know that how he should make you a better dancer for the next round if you are selected. But amazing performance. Thank you. Loved it. Thank you, ma'am, so much. Charan sir, amazing. Thank you. All the best. Claps to him, ma'am. Yeah, all the best. Except my expressions, everything is learned from sir. Thank you so much, Adviti. I'm sure auditions, Ritu and judges, she said she does reels. So from that reel stage to dance state, how is the improvement? Pramod sir. Hi, Roshna. Hi, sir. ಹಲೋ ರೋಶ್ನಾ. Hello, sir. ನಾನು ಕನ್ನಡದಲ್ಲಿ ಮಾತಾಡ್ತೇನೆ, Okay, sir. ಯಾಕೆಂದ್ರೆ ನನ್ನ ಇಂಗ್ಲಿಷ್ ನನಗೆ ಮಾತ್ರ ಅರ್ಥ ಆಗ್ತದೆ. Okay. ಸೇಮ್ ಚರಣ್ ಸರ್ ಅಲ್ವಾ? ಚರಣ್. ಸೊ ಚರಣ್, ಕನ್ನಡವೇ ಸತ್ಯ, ಕನ್ನಡವೇ ನಿತ್ಯ ಅಲ್ವಾ? ಸೊ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್. Thank you, ಬ್ಯೂಟಿಫುಲ್. sir. Thank you, sir. ಏನು ಕೊರಿಯೋಗ್ರಫಿ, ತುಂಬಾ ಚೆನ್ನಾಗಿರುವಂಥ ಸಾಂಗ್ ಸೆಲೆಕ್ಷನ್ ಮಾಡಿದ್ದಾರೆ. ಅದಕ್ಕೆ ನೀವು ಹೇಳ್ತೀರ ರೀಲ್ಸಲ್ಲಿ ಮಾಡ್ತೀರಂತೆ, ಎಷ್ಟು ಗ್ರೇಸ್ಫುಲ್ ಆದ ಡಾನ್ಸರ್ ನೀವು. ಥ್ಯಾಂಕ್ ಯು ಸರ್. ಚರಣ್ ಸರ್ಗೆ ಒಂದು ಒಳ್ಳೆ ಫೈನಲಿಸ್ಟ್ ಸಿಕ್ಕಿದ್ದಾರೆ ಅಂತೇಳಿ ಹೇಳ್ಬೋದು. ಲಾಸ್ಟ್ ಸೀಸನ್ ಇದ್ದು ವಿನ್ನರ್ ಅವರು. ಸೊ ನಿಮ್ಮ ಕಾಸ್ಟ್ಯೂಮ್ಸ್ ಆಗಲಿ, ಸಾಂಗ್ ಸೆಲೆಕ್ಷನ್ ಆಗಲಿ, ನಿಮ್ಮ LED ಇದ್ದಂಥ ಪಿಕ್ಚರ್ಸ್ ಆಗಲಿ, ಎಲ್ಲರನ್ನು ತುಂಬಾ ಕ್ರಿಯೇಟಿವಿಟಿ ಇತ್ತು, ತುಂಬಾ ಟೇಸ್ಟ್ಫುಲ್ ಇತ್ತು. ಸೊ ಅದು ತುಂಬಾ ಪ್ಲಸ್ ಪಾಯಿಂಟ್ ಆಯಿತು ನಿಮಗೆ. ಈವನ್ ನಿಮ್ಮ ಡಾನ್ಸ್ನು ಸ್ಟಾರ್ಟಿಂಗ್ ಕಂಟೆಂಪ್ರರಿ ಮಾಡಿದ್ರಿ, ಆನಂತರ ಸೆಮಿ ಕ್ಲಾಸಿಕಲ್ ಮಾಡಿದ್ರಿ, ಆನಂತರ ಟಪ್ಪಂಗುಚ್ಚಿ ಮಾಡಿದ್ರಿ. ಯು ಆರ್ ಮೋರ್
ಕಾನ್ಫಿಡೆನ್ಸ್ ಇನ್ ಟಪ್ಪಂಗುಚ್ಚಿ ಐ ಗೆಸ್ ಅಲ್ವಾ? Yeah. Even all graceful dances I prefer usually. Yes. So ನೀವು ಬೇಸಿಕ್ಲಿ ಏನು ಮಾಡೋದು ನೀವು? I'm a physiotherapist, sir, working as associate professor at Mangala College of Physiotherapy. Okay, fine. So ನೀವು ಬೇಸಿಕ್ಲಿ ಲೆಕ್ಚರರ್? Yes. ನಿಮ್ಮದು ಆ ಒಂದು ಡೆಡಿಕೇಶನ್, ಒಂದು ಲೆಕ್ಚರ್ ಇದ್ದ ಡೆಡಿಕೇಶನ್ ನಿಮ್ಮ ಪರ್ಫಾರ್ಮೆನ್ಸಲ್ಲಿ ಅಷ್ಟು ಚೆನ್ನಾಗಿ ಕಾಣ್ತಾ ಇದೆ. ಸೊ ಅದು ತುಂಬಾ ಖುಷಿ ಆಯಿತು. ಸ್ವಲ್ಪ ಜಾಸ್ತಿ ಇನ್ನೂ ಎಫರ್ಟ್ ಆಗ್ತಾ ಇದ್ರೆ ಡೆಫಿನೆಟ್ಲಿ ಅದೊಂದು ಗೋಲ್ಡನ್ ಬಜಾರ್ನಿಗೆ ಹೋಗ್ತಾ ಇದ್ದು. ಇಟ್ಸ್ ಓಕೆ. ನೆವರ್ ದ ಲೆಸ್ ನೆಕ್ಸ್ಟ್ ಟೈಮ್ ಡೆಫಿನೆಟ್ಲಿ ವಿಲ್ ಟ್ರೈ. ಓಕೆ, ಗಾಡ್ ಬ್ಲೆಸ್ ಯು, ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಪಂಡಿನ್ ಮಾತ್ರ ಕನ್ನಡ ಪಾತಿರುವೆ ಅಂದು ಫುಲ್ ಆಡ್ಜೆಕ್ಟಿವ್ಸ್, ಫುಲ್ ಇಂಗ್ಲಿಷ್, ಕ್ರಿಯೇಟಿವ್, ಬ್ಯೂಟಿಫುಲ್, ಮೈಂಡ್ ಬ್ಲೋಯಿಂಗ್. ರೈಟ್, ಗೋಯಿಂಗ್ ಟು our judge Elton Mascarenhas. Roshna, hi. Hi, sir. So I like the statement which you gave me just now. Like there's a huge difference while performing on stage than performing or doing reels. Yes. So we live in Gen Z, what's so called aura or in year or this generation we call Gen Z. Yeah. This is to all Gen Z kids. Yeah. Reels is not everything. Yes. Actual thing is on stage. Yes, sir. And that is why you have got a sensible, experienced choreographer. Yes. Where he proved it today. Yeah. He proved it today where a reel maker performing on stage so beautifully, and the performer herself says it along. Yes. Where reels is easy but stage is difficult. Very difficult. And sir. that's reality. Yes, sir. Yes, sir. Okay, nowadays kids, okay, I wanted to say this and I will say this. Nowadays kids think life is easy nowadays just doing reels. Yeah. It's wrong. Yes. Okay, so Charan, thank you so much for proving us right and yourself right and the form of so-called dance right. Okay, and coming back to performance, I would say it was a very soothing performance. You have more scope and you have a very potential and experienced choreographer standing next to you. So I am sure that we will look more and more beautiful performance from you. And only one concern towards the choreographer from my side. Eat malla prop diya rate piraudu. I mean use man play. Okay. If not, please don't keep it. Dada apun pannaga ee reet porludu choreography mantidar. ಅವು ದಾದ ಹಾಕೊಂಡು ಅವು ಅರೆಗೆ ಒಂತೆ ಉಲ್ಟಾ ಬೂರ್ನ ಚಾನ್ಸ್ ಜುಪ್ಪುಂಡು ಬಟ್ ಶಿ ಮ್ಯಾನೇಜ್ಡ್ ಇಟ್. ಓಕೆ, ಇಫ್ ಯು ಯೂಸಿಂಗ್ ಅ ಪ್ರಾಪ್ ಪ್ಲೀಸ್ ಯೂಸ್ ಇಟ್ ಪ್ರಾಪರ್ಲಿ ಆರ್ ಎಲ್ಸ್ ದಿ ಒಚ್ಚಿ ಬಿಕಾಸ್ ಯು ನೋ ಯುವರ್ ಪರ್ಫಾರ್ಮರ್ ಇಸ್ ನೈಸ್ ಆರ್ ಎಕ್ಸ್ಪ್ರೆಷನ್ ಕೊರ್ಪೇರು ಪೂರ ಮನ್ ಪೇರು ಅಂದಾಂಡ ಡೋಂಟ್ ಯೂಸ್ ಇಟ್. ಇಟ್ ಡಸಂಟ್ ಮ್ಯಾಟರ್ ಅಟ್ ಆಲ್. ಓಕೆ, ಎನಿ ವಿಚ್ ವೇಸ್ ಗಾಡ್ ಬ್ಲೆಸ್ ಆ್ಯಂಡ್ ಆಲ್ ದ ಬೆಸ್ಟ್. Thank you so much, sir. ಪಾತ್ರ ಪೌಡ ಮೈಕ್ ಅವ್ರಲೆ ಚರಣ್ ಚರಂಡ ಪಾತಿರ್ಜೇರಿಗೆ. ಸೊ ಟು ದ ಕೊರಿಯೋಗ್ರಫರ್. ಥ್ಯಾಂಕ್ಸ್ ಮಸ್ತ್ ಕಮೆಂಟ್ ಮಾಡಿದ್ದಕ್ಕೆ ಲೈಕ್ ಆರು ಇಂಗ್ಲೀಷ್ ಪಾತ್ರ ಕನ್ನಡ ಜನ ತುಳ್ಟು ಪಾತ್ರ 100% ಪಾತ್ರ. ಬಟ್ ಚರಣ್ ವೆಲ್ ಡನ್, ಗುಡ್ ಜಾಬ್. ಬಟ್ ಅವೇ ಒಂಜಿ ಪ್ರಾಪ್ ಓಕೆ ದೀಪುನಂಡ ಯಾ ಲೈಕ್ ಅವು ಪ್ಲಾನ್ ಅಕಾರ್ಡಿಂಗ್. ಓಕೆ ಶ್ಯೂರ್. ಓಕೆ, ಆಲ್ ದ ಬೆಸ್ಟ್. ನಾನು ಅರೆಗ್ಲು ಅಂತ ಪಲ್ಲು ಅಂತೆ ಡೈಲಿ ಒಂಜಿ ಬೂಸ್ಟ್ ಪಡೆದು ಬರ್ರೆ ಅಂದೆ ಬೂಸ್ಟ್ ಬರೋಡ ಟಯರ್ಡ್ ಆಪೇರ್ ಅಂದ ಇರ ಬೂಸ್ಟ್ ಜಾಸ್ತಿ ಅಂಡ ಇರ ಹಾರ್ಲಿಕ್ಸ್ ಬರ್ಲಿ ಕಮ್ಮಿ ತಿಕ್ಕು ಟೆನ್ಷನ್ ಇತ್ತು ಖಾಲಿ ಜೋಕ್ಲೆ ಮಾತ್ರ ಬರ್ಪಿ ಯಾರು ಬರ್ಪಿಜಿ ರವಿ ಪ್ರಾಬ್ಲಮ್ ಆಗ್ತಂತ ಎಂಕಲ್ನ ಐಶ್ವರ್ಯ ಟೀ ದಕಲ್ನ ಕೇಟಿ ಉಂಡು ಅವು ಪರ್ಲೆ ಅವು ಎಡ್ಡೆ ಉಂಡು ಎನರ್ಜಿ ಫುಲ್ ಬರ್ಪುಂಡು ಎನರ್ಜಿ ಕೊರೋಡ ಆಪನ್ ಬಟ್ ಆರ್ ಮಲ್ಪೇರ್ ಧೈರ್ಯ ಉಂಡು ಎಂಕು ನೆಕ್ಸ್ಟ್ ಕೂಡ ಪ್ರಾಕ್ಟೀಸ್ ಆನಾಗ ಇಂಪ್ರೂವ್ ಆಪೇರ್. ಆಲ್ ದ ಬೆಸ್ಟ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಆಲ್ ದ ಬೆಸ್ಟ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್ ಅಂಡ್ ಥ್ಯಾಂಕ್ ಯು. ಉಂದೆ ಪಾತೆರ್ದ ಹಾತಿಜಿ ಉಂದ್ಲೆ. ಎಸ್, Yan Pandit Charan is a very emotional choreographer. Does he shout? Practice time, he might get angry, but actually he didn't get angry. He was having patience to see me. Maybe he felt that I will get depressed or I will leave this. So he was supporting me till the end, till the last. He was a very supportive person. You don't shout at him, okay? Very good boy he is. Right, to see your husband, do you want to come on stage, sir? Quickly, can we have him on the stage? ಮ್ಯಾಮ್ ಎನ್ನ ಇಡೀ ಟೀಮ್ಗಳು ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಪ್ರದೀಪ್ Yes, here pura baidar ora jora. ಥ್ಯಾಂಕ್ ಯು ಸೋ ಮಚ್. Wonderful. ಹರ್ಷ ಪೂರ
ಥ್ಯಾಂಕ್ ಯು ಬತ್ತಿನಕ್ಲೆಗ್ ಮಾತಾರೆಗ್ಲ ಥ್ಯಾಂಕ್ ಯು ಪನೊಂದು ಆ್ಯಂಡ್ ವೈಶಾಖ್ ಪೂರ ಇಲ್ಲ ಆಕು ಪೂರ ಬಗ್ಗೆ ನಾ ವೈಫಲ್ ಒಳ್ಳೆರ್ನೆ ತೊಟ್ಟಿಗೆ ವೈಫಲ್ ಇರೇನ ಸ್ಟೂಡೆಂಟ್ಸ್ ಆರು ಬರ್ಬೋದು ಮಲ ಪೂರ ಇಲ್ಲ ಚಿಕ್ಕಪ್ಪ ಪೂರ ಇಲ್ಲ ಫ್ಯಾಮಿಲಿ ಒಳ್ಳೆರು ಪೂರ ಮೇಕು ದಿಯರ ಬಾವೇರ್ ಬೈದೇರಾ ಬಾವೇರ್ ಬೈಜೆ ಈಜಿನ ಪದ್ಯ ಪಾಡ್ದು ಎನಿವೇಸ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಥ್ಯಾಂಕ್ಸ್ ಟು ಯು ಸರ್. Being there in the audience or being morally present for a participant means a lot. And for us, when the husband and the family members are there, for this platform, we really appreciate and so happy you are here. So all the very best. Results are on the other end of the program. But for now, we are so happy that you have taken this opportunity. Thank you so much for supporting. Yeah. Thank you, Charan. Good luck. And all the best. Let's watch. Yeah, thank you. Dance, mommy, dance. Dance, mommy, dance. This program is brought to you by Shashi Detergent Soap. Shashi Idalli Koleya Maateli. Powered by Citadel Developers. Astra Group. Sadguru Ayurveda Gram Floor Soap. Cycle Pure Agarbatti. V2 Realty.